ಮೂಲ್ ತುಲ ಈ ಪನ್ಯತ ಲೈವ್ ಮಲ್ಪಾರಿತ್ತ ಇಡದೆ ಪಕ್ಕ ತಿಗಂಡ ಸೌಮ್ಯ ಕುಮಾರಿ ಹಾಯಿ ಹಾಯಿ ಏನು ಚೊಲ್ಲರು ಜಿಯನ ಹಾಯ್ ಬನ್ ಹುಷಾರುಲ್ಲ ಬರ್ಸಂಡೆ ಶೆಟ್ಟಿ ಶೋಭಾ ಹಾಯಿ ಹಾಯಿ ಈರೇನು ಚೊಲ್ಲರು ಯಾಲ ಸೌಖ್ಯವಲ್ಲ ಮೂರು ಲೈವ್ ಮಲ್ಪರ ಬನ್ನಿತೀರ ಇನ್ನು ಜಿಯಾನ್ ಲೈವ್ ಮಲ್ಪಗ ಬಂಡೆ ಐಕೋಸ್ಕರ ಬರ್ತೇನೆ ಮೂರು ಪಾತೆರಡು ಕಮೆಂಟ್ ಬರ್ಪುಂಡತೆ ಓದೋಡ ಇನ್ನು ಶರತ್ ಹಾಯ್ ಪಲ್ಲೆ ಎಂಚೊಲ್ಲರು ಅಲ್ಪ ಹಾಯ್ ಎಂಚೊಲ್ಲರು ಕೆಲ್ಲೆ ಜಿಯಾನ್ ರಜೆನಾ ಹಾ ಇನಿ ಗುರುವಾರ ಅತೆ ಹಾಗೆ ಗುರುವಾರ ರಜೆ ಫಲ ಇತ್ತೆ ಬೇತಕ್ಲ ಲೈವ್ ಇತ್ತೆ ಆರ್ ರಚ್ಚು ಪಚ್ಚು ರಚ್ಚು ರಚ್ಚು ಅವಲಾಗಿತ್ತ ಲೈವ್ ಇತ್ತಂಡ ಆರ್ ನಾನು ಚಾರ್ನೆ ಟಿಪ್ಪುನಾಗ ಜಿಯಲ್ಲ ಬಂಡೆ ಲೈವ್ ಮಲ್ಪರ ಜಪ್ಪು ಬನ್ನಿಕ್ ನಮ್ಮ ಮಾತ್ರ ಪಾತಿರ್ನೆ ಕೇಳು ಈರ್ ಪಾತಿರ್ಲಿ ಒನ ಸ್ಯಾಂಡಿ ಕೇಳಿ ಊರುಡು ಪೂರ ಬರ್ಸೊಂಡೆ ಈಡೆ ಬತ್ತು ಪಾತಿರ್ ಬಲ ಮೂಲ್ ಬತ್ತದ ಬಾಯ್ಗೆ ಮಾಡ್ರ ಅಲ್ಲಿ ಇಂಚು ಬಲ ಇಡ ಬಲ್ಲ ಮೂಕುಲ್ಲು ಇಡಲ್ಲ ಅವು ಗನ್ನದಿ ದಿಲ್ಲ ಅವು ಸೌಂಡ್ ಬರ್ಕೊಂಡು ಜಿಯಾನ ಮುತ್ತುಕುಮಾರ್ ಹಾಯಿ ಶರತ್ ಹಾಯಿ ಸೌಮ್ಯ ಕುಮಾರಿ ಉಂಡು ಬರ್ಸ ಆರ್ ಕೆ ಎಡಿಟಿಂಗ್ ಸೌಮ್ಯ ಕುಮಾರಿ ಅಲ್ಪ ನೆಟ ಇಜ್ಜಿಯೇ ಬರ್ಸ ವೆಂಕಟೇಶಪ್ಪ ವೆಂಕಟೇಶ್ ಹಾಯಿ ಏನು ಚೊಲ್ಲರು ಹಾಯ್ ಪಲ್ಲೆ ದಿಯೋಡ್ ಬಂಡತ್ತೇನೆ ಸೌಮ್ಯ ಕುಮಾರಿ ಹಾನ್ ಆರ್ ಕೆ ಎಡಿಟಿಂಗ್ದ ಒಂದು ಮೆಸೇಜ್ ಕಮೆಂಟ್ ಬರೋದು ಇಂಚನೆ ಕಮೆಂಟ್ ಮಲ್ತೊಂದು ಇತ್ತಂಡ ಏನೈನ ಬ್ಲಾಕ್ ಮಲ್ಪೋಡ ಹಾಕೊಂಡು ಪಾತೇರ್ ಇತ್ತನ ಸಾರಿ ಪಾತೇರ ಬಲ್ಲೆ ಇಜಿನ ಬುರ್ಚ ಅಗತ್ಯ ಇಜ್ಜಿನ ಎಂದಕ್ಕೆ ಬರ್ಪುನ ಹಾಯ್ ಜಿಯಾನ್ ಅಲಮುಲ್ ಶರತ್ ಬ್ರೋ ಏನಂದಿಲ್ಲ ಹಾಯ್ ಪಲ್ಲೆ ಈರ್ನ ಗನ್ನದಿಲ್ಲ ಸುರುಕು ಇರ್ ಗನ್ನದಿಲ್ಲ ಸುರುಕು ಹಾಯ್ ಪಲ್ಲೆ ಗುಡ್ಡು ಗುಡ್ಡು ಜೋಕುಲು ಎಂಚ ಕುಲ್ಲು ವೇರು ಮೂಲ್ ಕುಲ್ಲೋಡು ಕಾರ್ತಿಕ ಕುಮಾರಿ ಹಾಯ್ ಎಂಚೊಲ್ಲರು ವನಸಾಂಡೆ ದಾದಿ ಕಶ್ಪಿನಿ ಇಂಚ ಕಮೆಂಟ್ ಪಾಡ್ಲಿ ಹಾಯ್ ಮ್ಯಾಮ್ ಒಂದು ಅತ್ತಂಡ ಅಕ್ಕ ಅಂದ್ ಪಾಡ್ಲಿ ಅಟ್ಲೀಸ್ಟ್ ಬುರ್ಚಾನ್ನ ಪೂರ ಕಮೆಂಟ್ ಪಾಡ್ ನಿಂಗೆ ಕೇರಳ ಬರ್ಪುನನೆ ಬುರ್ಚಾನ್ನ ಕಮೆಂಟ್ ಪಾಂಡ ಸಾಪುಟಿಯಮ್ಮ ನಿಂಗೆ ಬರ್ರನೆ ಬರ್ಪುಜಿ ಇಂಕ್ಲ ವನಸಾಂಡ್ ಜಯಲಕ್ಷ್ಮಿ ಹಾಯ್ ಸೀಸ್ ಎಂಚೊಲ್ಲರು ಶರ್ಮಿಳಾ ಪೂಜಾರಿ ಹಾಯ್ ಎಂಚೊಲ್ಲರು ಸೀಸ್ ಬರ್ಸಪುರ ಉಂಡೆ ದಾದ ಮಲ್ತೊಂದುಲ್ಲಾರು ಜಯಲಕ್ಷ್ಮಿ ಆಂಡೆ ಚಾದ ಇಜ್ಜೆ ಚಾ ಇತ್ತೆ ಇಜ್ಜೆ ಎಂಕ್ಲೆ 9:30 ಆಜು ಗಂಟೆ ಆಪುಂಡು ಇತ್ತೆ ವನಸಾಯಿನಿ ಇನಿ ಜಿಯಾನಿಗ್ಲ ರಜೆ ಅತ್ತೆ ಅಂಚಾದು
ಟ್ಯೂಷನ್ ಇಜ್ಜಿ ಟ್ಯೂಷನ್ ಉಂಡು ಬೈಯಾಡು ಜಿಯಾನ್ಗೆ ಸ್ಕೂಲ್ ರಜೆ ಅಂಡ ಟ್ಯೂಷನ್ಗಳ ರಜೆ ಅನ್ನ ಅದಕ್ಕೇನು ಜಯಲಕ್ಷ್ಮಿ ಸೂಪರ್ ಬಾಯ್ಕೇದ ವೀಡಿಯೋ ಎಪ್ಪ ಪಾಡುವಾರು ಒಂಜ ಎಲ್ಲ ಪಾಡುವೆ ಅತ್ತಂಡೆ ಎಲ್ಲ ಅಂಜಿ ದಾರೆ ಗೊತ್ತಂಡೆ ಸ್ಕೂಲ್ ಇತ್ತ ನಿಂಗೆ ಟೈಮ್ ಯಾವುಜಿ ಜಿಯಾನ್ಗೆ ಲೆತೊಂಪೋರ ಲೆತೊಂಬರ್ರ ಪುರ ಇಪ್ಪುಂಡ ತಂಚ ಇನಿತ ವೀಡಿಯೋ ಲಾತೆ ಇನಿ ಕಾಂಡಲಕ್ಕದು ಸುರು ಕೆಲಸ ಎನ್ನ ವೀಡಿಯೋ ಎಡಿಟಿಂಗ್ ಐಡ್ದೊಕೆನ್ ವೀಡಿಯೋ ಪಾಡ್ನಿ ಚಿನ್ನಾರಿ ವ್ಲಾಗ್ಸ್ ಆ್ಯಂಡ್ ಲೈಫ್ ಸ್ಟೈಲ್ ಇತ್ತೆ ಓಲ್ಲರ್ ಸೀಸ್ ಇತ್ತೆನ ಮುಂಬೈಗೆ ಬತ್ತದ ಆತಂಡು ಮುರಾಣಿ ಶನಿವಾರ ಪಿದಾರ್ದು ಐತಾರ ಬತ್ತಿ ಎತ್ತೇನು ಸೂಪರ್ ಬ್ರೋ ನಲೆ ದಿನಕ್ಕೂ ಪೋಯಿನಿ ಊರಿಗೂ ಮೆಗ್ದಿನ ಬಾಯ್ಕೆ ಮಿಸ್ ಮಲ್ಪರ ಬಲ್ಲಿಂದು ಜಿಯಾನ ಈರತ್ತೈತೆ ಲೈವ್ ಮಲ್ಪರ ಬನ್ನಿ ಬಲ್ಲೆ ಬೇಗ ಆ್ಯಂಡ್ ಜೆಪ್ಪಡವೈತೆ ಅದಕ್ಕೋಸ್ಕರ ಮಮ್ಮಿ ಲೈವ್ ಮಲ್ಪಲೆ ಪನ್ನಿ ಆನ್ ಆ ಜನ ಜಿಯಾನ್ಲ ಬರ್ಪೆಂದು ಲೈವ್ ಮಲ್ಪರ ಶುರು ಮಲ್ತೇನು ಜಯಲಕ್ಷ್ಮಿ ಜಿಯಾನ್ಗೆ ರಜೆ ನೈನಿ ಬರ್ಸ ಉಂಡೆ ಜೋರು ದಾದ ಸ್ಪೆಷಲ್ ಫಸ್ಪು ಜಿಯಾನ್ಗೆ ರಜೆ ಗುರುವಾರ ರಜೆನೆ ಗುರುವಾರ ಐತರ 2 ದಿನ ರಜೆ ಬೊಕ್ಕ ಬರ್ಸ ಇಜ್ಜಿ ಯಾನ್ ಊರುಡಿಪ್ಪುನ ಬರ್ಸ ಇತ್ತಣಿಗೆ ಇಡೆ ಬತ್ತಿ ಬೊಕ್ಕ ಬರ್ಸನೆ ಇಜ್ಜಿ ಊರುಡು ಮಾತ್ರ ಬರ್ಸ ಮಸ್ತ್ ಇತ್ತಂಡು ಉಮೇಶ್ ಹಾಯ್ ಹಲೋ ಎಂಚೊಲ್ಲರು ಉಮೇಶ್ ಗುಡ್ ಈವ್ನಿಂಗ್ ಏರ್ಲೆನ ಚಾನಲ್ ಸಬ್ಸ್ಕ್ರೈಬ್ ಪೂರ ಮಲ್ತಿತ್ತಿನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಪೂರ ಮಲ್ಪಲೇವೆ ಅವು 2K ಡೆ ಉಂತುದುಂಡು ಅದಕ್ಕೋಸ್ಕರ ಸಪೋರ್ಟ್ ಮಲ್ಪಲೆ ಇಂಕ್ ಹಾಯ್ ಉಮೇಶ್ ಉಗ್ಗೊಂಡರ ದಾದ ಒನಸಾಂಡ್ ಕಶ್ಪು ಕ್ಯಾಬೇಜ್ ಪಲ್ಯ ಎಲ್ಲ ಬೊಕ್ಕ ದಾಲ್ಲ ಜಿಯಾನ್ ಬಲ್ಲೆ ಜಿಯಾನ್ ಇಡಲಿ ಬೇಗ ಚಿನ್ನಾರಿ ಡೈಲಿ ಲಾಗ್ಸ್ 2 ಪೇಸಿಸ್ ಥ್ಯಾಂಕ್ ಯು ನಿಕುಲು ಇಂಚೆನೆ ಸಪೋರ್ಟ್ ಮಾಡ್ತೊಂದು ಪ್ಲೇಸಿಸ್ ಎಂಕ್ ಈರ್ನೆಲ್ಲ ವ್ಲಾಗ್ ಉಂಡಂದದೆ ಚಾನಲ್ ಉಂಡಂದು ಹಿಂಗೆ ಕಮೆಂಟ್ ಮಲ್ಪಲೇವೆ ಯಾನ್ ನಿಕ್ಲ ಚಾನಲ್ಗಳ ಸಪೋರ್ಟ್ ಮಲ್ಪೆ ಉಮೇಶ್ ಲೈಕ್ ಡನ್ ಓಕೆ ಥ್ಯಾಂಕ್ ಯು ಲೈಕ್ ಮಲ್ಪನ್ನಕ್ಲ ಲೈಕ್ ಮಲ್ಪಲೆ ಬೊಕ್ಕ ಏರ್ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಾರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಜಯಲಕ್ಷ್ಮಿ ಏ ಹಾಯಿ ಉಮೇಶ್ ಬರ್ಸ ಇಜ್ಜಿ ನೆಟ್ಟೆ ಇನಿ ಬರ್ಪುಲ್ನ ಬೊಚ್ಚಿ ಇನಿ ಪೂರ ಕುಂಟಾರ್ದದು ಪಿದೆ ಆಜಿಡ್ದು ಬಿಡ್ತೆ ಅಂಚ ಜಯಲಕ್ಷ್ಮಿ ಓಲ್ಲರು ಯಾನ್ ಮುಂಬೈ ಬತ್ತದ ಆತಂಡಿಗೆ ಮುರಾಣಿ ಶನಿವಾರ ಬೈದೆ ಐತಾರ ಬತ್ತಿ ಎತ್ತಿದ್ದು ನೀಡೆ ಮೂಲು ಬರ್ಸ ಜೋರು ಅಂದೆ ಊರುಡೆ ಯಾನ್ ಇಪ್ಪುನಗಲ್ಲ 4 ದಿನ ಇತ್ತೈತೆ ಬರ್ಸ ಪಂಡ ಬರ್ಸ ಪಿದೆ ಬರ್ಪುಲೆ ಕನಿಜ್ಜಿ ಓಲ್ಲ ಪೋಯಿ ಪಂಡ ಪೋರ್ಲ ಎತ್ತಿಜಿ ಅಮೃತ ಹಾಯ್ ಅಮೃತ್ ಹಾಯ್ ಎಂಚೊಲ್ಲರು ಹೌ ಆರ್ ಯು ಫೈನ್ ಜಯಲಕ್ಷ್ಮಿ ಜಿಯಾನ್ ಅಲಮೂಲಿ ಇರುವಲ್ಲರಿಗೆ ಅಲಮೂಲಿ ನಾಡ್ BSN ಹಾಯ್ ಅಕ್ಕ ಬಾಯ್ಕೆ ಗಮ್ಮತ್ತ ಈರು ಸಮ್ಮನ ಕೊಂದು ಜಾರ ಸಿಸ್ಗ ಇಜ್ಜೆ ಯಾನಿ ಏತ 4 ದಿನ ಇತ್ತನತೆ ಇತ್ತ ಬತ್ತೆ ಅಲ್ಲಿಗದಲ್ಲಿ ಇಡೆ ಬರ್ರ ಆಪುಜತೆ ನಾನು ಇಂಕ್ ರಜೆ ಇಜ್ಜಿ ಸ್ಕೂಲ್ಗೆ ರಜೆ ಪಾಡ್ದು ಪೋತುನು ಪೋಡು ಪಂದು ಅಮೃತ ಹಾಯ್ ಆಂಟಿ ಲೆಕ್ಕ ತೋಜುವೇನಾ ಉಮೇಶ್ ಹಾಯ್ ಜಿಯಾನ್ ಹಾಯ್ ಪಲ್ಲೆ ಬಂಗಾರ ಬಲೆ ತಿಮ್ಮಪ್ಪ ಪೂಜಾರಿ ಅಕ್ಕ ಬರ್ಸ ಉಂಡೆ ಇಜ್ಜಿಯೇ ಬರ್ಸ ಪೋಯಿ ವಾರೋಡು ಇತ್ತನಿಗೆ ಬರ್ಸ ಇತ್ತ ಇಜ್ಜಿ ಈ ವಾರೋಡು ಜಿಯಾನ್ಗೆ ಪೂರ್ಣಿಮಾ ಹಾಯ್ ಅಕ್ಕ ಹಾಯ್ ಅಲ್ಲ ಯಾರೇ ಬತ್ತೇರು ಈರ್ನ ಪಚ್ಚು ರಚ್ಚು ಲಾಗ್ ಈರ್ನ ವ್ಲಾಗ್ ಲೈವ್ ತಿಯೇತೆ ಐಡ್ದು ಕ್ಯಾಂಪಂಡೆ ಜಿಯಾನ್ಗೆ ಜೆಪ್ಪು ನನ್ನ ಇಜ್ಜಿಗೆ ಆಗ್ಲ ಲೈವ್ ಬರ್ರೊಂಡಿಗೆ ಇತ್ತ ತುಲೆ ಮೂರು ಲಕ್ಕೊಂದು ಒಕ್ಕುನ್ ವೆಂಕಟ್ ರಮ್ಯಾ ನಮಸ್ತೆ ಚಾಂಡೆ ಜಯಲಕ್ಷ್ಮಿ ಸೀಸ್ ಕೇನೊಂದು ಲೇರು ಇಜ್ಜಿ ಸೀಸ್ ನನ್ನ ಆವಡು ಪಚ್ಚು ರಚ್ಚು ಲಾಕ್ಸ್ ಅಂದೆ ಯಾನಿ ಲೈವ್ ಮಲ್ಪನ ಪ್ಲಾನ್ ಇತ್ತಿಜ್ಜಿ ದಾದ ಪಂಡ ಇನ್ನು ರಜೆ ಆತೆ ಇಂತ ಜೆಪ್ಪುಡಾಗ ಅಂದಾಯನು ಆಯ್ ಕೊಕ್ಕಡೆ ಎತ್ತು ಲೈವ್ ಮಲ್ಪರ ಏನನ್ ಕುಲ್ಲದು ಆಯ್ ಗೊಬ್ಬರ ತಿಕ್ಕೊಂಡತೆ ಅಂಚ
ಪೂರ್ಣೆ ಬಾಯ್ಕೆ ಆಂಡಿ ಹಾ ಆಂಡಿಯ ಬಾಯ್ಕೆದ ಎಲ್ಲ ಎತ್ತನೆ ಲಂಚ್ ವೀಡಿಯೋ ಪಾಡ್ವೆ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪ್ಲೇನ ಚಾನಲ್ಗವೆ ಶರ ಸೂಪರ್ ಮಮತಾ ಸಾಲ್ಯ ನೀರು ಬಾಂಬೆಗೆ ಪೋತಾರೆ ಹಾ ಯಾನ್ ಬರ್ತದೆ ಸ್ಕೂಲ್ಗು 4 ದಿನ ರಜೆ ಇತ್ತನ ಅತ್ತ ಯಾನ್ ರಜೆ ಮಲ್ತದನು ಅಂಚದು ಬತ್ತೆ ಬೇಗ ಅಕ್ಷಯ ಕುಮಾರ್ ಬಾಂಬೆಗೆ ಪೋಯಾರ ಹಾ ಯಾನ್ ಬತ್ತೆ ಯಾನ್ ಏಪ ಮೂಲು ಮಂಗಳವಾರ ಪಿದಾರ್ದು ಬುಧವಾರ ಬತ್ತಿ ಎತ್ತೀನಿ ಬುಧವಾರ ಬಾಯ್ಕೆ ಗುರುವಾರ ಶುಕ್ರವಾರ ಡೇ ದಿನ ಎತ್ತೀನಿ ನಾನು ಊರುಡು ಶನಿವಾರ ಪಿದಾರ್ದೆ ಈ ಥರ ಬತ್ತಿದ್ದು ಎತ್ತೀನಿ ಜಯಲಕ್ಷ್ಮಿ ದಾದ ನೈಟ್ ಸ್ಪೆಷಲ್ ಅವೇ ತೂಪುನ್ ದಾದ ಮಲ್ಪೋಡು ಒಂದು ಜಯಲಕ್ಷ್ಮಿ ಈರ್ ದಾದ ವರ್ಕ್ ಮಲ್ಪುನು ಯಾನ್ ಇಜ್ಜೆ ಯಾನ್ ಇಲ್ಲಡೆ ಮಲ್ತಂಡ ಯೂಟ್ಯೂಬ್ದ ವೀಡಿಯೋ ಅಂತ ಮಲ್ಪೆ ಇಜ್ಜಿಂದ ಇಲ್ಲಡೆ ಶರ ಸೂಪರ್ ವರ್ಕ್ ಪಾರ ಆಪುಜಿಂದೆ ಯೂಟ್ಯೂಬ್ ಶುರು ಮಲ್ದೇನು ವೀಡಿಯೋಸ್ ಪೂರ ಎಂಚ ಆಪುಂಡು ಪೂರ ಪಲ್ಲೆ ಇಂಕ್ ಕಮೆಂಟ್ ಮಲ್ತ ಪಲ್ಲೆ ದಾಲ ಚೇಂಜಸ್ ಪೂರ ಮಲ್ಪೋಡ ಇತ್ತೆಂಡ ಪಲ್ಲೆ ಬೊಕ್ಕ ಇನಿತ ಪೂರ ವೀಡಿಯೋ ಏರ್ಲ ತೂದಿತ್ತಿಜರ್ನ ತೂಲೆ ಬೊಕ್ಕ ಎಂಚ ಆತೆಂಡ್ ಮೇಕಪ್ ನನ್ನ ಮಲ್ಪೋಲಿಯ ಏರೆಗ್ಲ ಪಂದೆ ಪಾರ್ಲರ್ ಪೂರ ದಾಲ ಕಲ್ದಿಜ್ಜಿ ಜಿಯಾನ್ ಬಲೆ ಇರೋದು ಬಲ್ಪ ಒಣ್ಣೆತ ಬಲ ಜಯಲಕ್ಷ್ಮಿ ವಿಡಿಯೋಸ್ ನ್ಯಾಚುರಲ್ ಆದಿಪ್ಪುಂಡು ಅಂದೆ ಥ್ಯಾಂಕ್ ಯು ಫಿಶ್ ಟ್ಯಾಂಕ್ ಕೂಡ ಪೊಡ್ಚಿ ಕಲ್ ತಗದ್ ನಾನು ಮ್ಯಾಗ್ನೆಟಾ ಮಮತಾ ಸಾಲಿರಿ ಅಣ್ಣ ಅತ್ತಿಗೆ ಬಾಯ್ಕೆಗೆ ವೈದಿಜೇರ ಪಂತೆಯೇ ಬಾಯ್ಕೆಗೆ ಅಣ್ಣೆ ಒಂತೆ ದುಂಬು ಬತ್ತದ ಪೋಯಿನ ಹತ್ರ ಅಂಚದ್ ಬರ್ರಾಯಜಿ ಶರತ್ ಗುಡ್ ಮಾರ್ನಿಂಗ್ ಅಕ್ಷಯ್ ಹಸ್ಬೆಂಡ್ ದಾಯ್ತ ಬೇಲೆ ಬೊಂಬೈಡ್ ಆರ್ನ ಟೂರ್ಸ್ ಆ್ಯಂಡ್ ಟ್ರಾವೆಲ್ಸ್ಗೆ ಇದಕ್ಕೆ ಯಾನಿಲ್ಲಡೆ ಆರ್ಕೆ ಎಡಿಟಿಂಗ್ ಇರೇನು ಇತ್ತ ನಾನು ಒಂತ ಕೊಡ್ತೀಯ ನಾವು ತೂಪೆ ಕಮೆಂಟ್ಸ್ ಬೊಕ್ಕೆ ನಾನು ಬ್ಲಾಕ್ ಮಲ್ತು ಬಿಡ್ಪೇವೆ ಇರೆಗೆ ಹೊರ ಪಂಡೇನು ಬರೊಚ್ಚಿಂದು ಮುತ್ತುಕುಮಾರ್ ಹಾಯಿ ಎಂಚೊಲ್ಲರ್ ಚೂರು ನಮ್ಮ ಸಲ್ಗೆ ಕೊರ್ನುಂಡತೆ ವೀಡಿಯೋ ಉಡ್ಲಾತೆ ಲೈವ್ ಉಡ್ಲಾತೆ ಮಂಡೆಡೆ ಬತ್ತು ಕುಲ್ವೇರು ಏರ್ಲ ಮಂತು ಶ್ರೀ ಕಟೀಲ್ ಕಿಚನ್ ಮ್ಯಾಂಗ್ಳೂರ್ ಹಾಯ್ ಸೀಸ್ ಎಂಚೊಲ್ಲರ್ ಹಾಯ್ ಸೀಸ್ ಪನ್ನೊಂದಿಲ್ಲಾರ ಯಾನ್ ಇರೇಕೇನಿ ಅವು ಎಂಚೊ ಜಿಯಾನ್ ತಿರ್ಚಪ್ಪೋಡು ಜಿಯಾನ್ ತಿರ್ತಿ ಚಪ್ಲೆ ಇದು ಟ್ಯೂಷನ್ ಟೀಚರ್ನ ಫೋನ್ ಬರ್ಕೊಂಡು ತಿರ್ಚಪ್ಲೆ ಟ್ಯೂಷನ್ ಟೀಚರ್ಲ ಬರ್ಪೇರಿತ್ತೆ ಜಪ್ಲೆ ಜಪ್ಪು ತಿರ್ತ ಸೌಂಡ್ ಮಲ್ಪರಲ್ಲಿ ಚಿನ್ನಾರಿ ವ್ಲಾಗ್ಸ್ ಆ್ಯಂಡ್ ಲೈಫ್ ಸ್ಟೈಲ್ ನೈಟ್ ಟ್ರೈನ್ ಬನ್ನಾಗ ಪೋಡಿಗೆ ಐಜೆ ಸೀಸ್ ಎಂಕ್ ಇರೆನ್ ತೂನಗ ಬೇಜಾರಾಂಡ್ ಇಜ್ಜಿ ಅಂಚದಾಲಿಜ್ಜಿ ಯಾನ್ಲ ಫಸ್ಟ್ ಟೈಮ್ ಉಂಡತೆ ಊರು ಗೊರ್ತಿಯ ಪೋಯಿನಿ ಇಜ್ಜಿಂಡೆ ಏರ್ನಾಟುಡ ಅಂಚ ಪೋಪುನು ಪಂಡ ಅಭ್ಯಾಸ ಇಜ್ಜಿ ಮೂಲು ಜಿಯನ್ನ ಪೊಪ್ಪಲಾತೆ ಕಡಪುರ್ಜೀರು ಬೊಕ ಅವಳು ಅಮ್ಮನಕ್ಕುಲ್ಲ ಬೊರ್ತಿ ಬಾಲೆ ಪತ್ತೊಂದು ಪಂಡ ಟ್ರೈನ್ ಗೊತ್ತಿಪ್ಪತ್ತೆ ಮಸ್ತ್ ಜನ ಇಪ್ಪೇರು ಒಂಜಿ ಬೊಕ್ಕೊಂಜಿ ಏನ ಪಂಡ ನಮಕ್ ಬಾತ್ರೂಮ್ ಟಾಯ್ಲೆಟ್ ಪೂರ ಪಾರಿತ್ತಂಡ ಬಂಗಾಪುಂಡು ಜೋಕುಲಿತ್ತಂಡ ಅಂಡ ಈ ಸರ್ತಿ ಜಿಯನ್ನ ಪೊಪ್ಪ ಗ್ಯಾನೆ ಪನ್ನಿ ಹಠ ಮಲ್ತದ ಯಾನ್ ಉರ್ತಿಯ ಪೋಪೆ ಎಂಕಲಂತ ಗೊತ್ತಾವಡತೆ ಪಂದು ಪೋಡಿಗೆ ಒಂದಿತ್ತಂಡು ಮಾತ್ರ ಮನಸ್ಸುದಲೆ ಅಂತಾರೆ ಪೋಡಿಗೆ ಒಂದಿತ್ತಂಡು ಪಂಡ ಈ ಜನಕ್ಕುಲು ಎಂಚೆಪ್ಪುವರನ್ನು ಗೊತ್ತಿಪ್ಪು ಜತೆ ಅಂಚ ಜಿಯಾನ್ ಹಾಯ್ ಎಂಚೊ ಅಲ್ಲ ಜಿಯಾನ್ ಹಾಯ್ ಪಲ್ಲೆ ಹಾಯ್ ವರ ಪಲ್ಲೆ ಅವು ಚಿಕ್ಕ ಪಿಚ್ಚಿನ ಮಲ್ಲಿಜಿ ಹಾಯ್ ಪಲ್ಲೆ ವರ ನಫುಲ್ ವಾಕ್ಸ್ ಯು ಫ್ರಮ್ ಯಾನ್ ಇತ್ತ ಮುಂಬೈ ಹಿಡಿಪ್ಪುನು ಶ್ರೀ ಕಟೀಲ್ ಕಿಚನ್ ಮ್ಯಾಂಗ್ಳೂರ್ ಯಾನ್ ಸೌಖ್ಯ ಸೀಸ್ ಯಾನ್ಲ ವ್ಲಾಗ್ ಸ್ಟಾರ್ಟ್ ಮಲ್ದೆ ಸಬ್ಸ್ಕ್ರೈಬ್ ಏನು ಕಮೆಂಟ್ ಮಲ್ಪಲೇವೆ ಯಾನ್ ಇನಿ ಮಲ್ಪರ ಹಪ್ಪುಜಿ ಮಲ್ತಂಡು ಎಲ್ಲ ಮಲ್ಪೆಯಾನ ವಿನೋದ ಪೂಜಾರಿ ಹಾಯ್ ಎಂಚೊಲ್ಲರು ವಿನೋದ ಪೂಜಾರಿ ಎಂಚೊಲ್ಲರು ಯಾನ್ ಸೌಖ್ಯ ಎಲ್ಲ ಈರ್ ಎಂಚೊಲ್ಲರು
ಅಕ್ಷಯ್ ಕುಮಾರ್ ಈರ್ ಶುಭ ಪುಂಜಲಿಕ ತೋಜುವರಿಯೇ ಅಯ್ಯೋ ಆರು ಓಲಿ ಆನ್ ಓಲಿಯೇ ಈರ್ ಪನ್ನೆ ಕೊಂಚ ಥ್ಯಾಂಕ್ ಯು ಅನ್ಪೆ ತಂಡಲ ಪಂಡರ ತಂದು ಆರು ಏತ ಪೊರ್ಲುಲ್ಲೇರು ಜಿಯಾನ್ ಮಸ್ತಿ ಮಲ್ಪರಿಜ್ಜಿ ತಿರ್ತು ಕುಲ್ಲೋಡವಳು ಎಂಕ್ ಪೊಕ್ಕಡೆ ಪನ್ನಿ ಅತ್ತೆ ಲೈವ್ ಮಲ್ಪರ ತುಲಿ ಇಂಚ ಮಸ್ತಿ ಮಲ್ಪರ ಅದ ಜಿಯಾನ ಇರ್ ಬರ್ಪುಜಾರ ಆತ ನನ್ನ ಎಲ್ಲ ಲೈವ್ ಮಲ್ಪುಜಿ ದಾಯ್ಗ ಮಮತಾ ಸಾಲಿಯನ್ ಜಲ್ಲಿ ಪಾಡುನ ಶೋಕ ಆತಂಡ್ ಸೀಸ್ ಥ್ಯಾಂಕ್ ಯು ಯಾ ಕಲ್ದಿಜಾವೆ ಯಾನ್ ಇಂಚೆ ಅಂದಾಜಿಗೆ ಪಾಡ್ದೇನೆ ಬೇತಾಕಲ್ ಪುರ ಪಾಡ್ನ ತೂಪೈತೆ ಅಂಚ ಅಂದಾಜಿಗೆ ಪಾಡ್ದೇನೆ ಏನ ಸಿಸ್ಟರ್ಗೆ ದಾದ ಪಂಡ ಆಸೆ ಎತ್ತಂಡು ಒಂಜಿ ಶರ್ಕ್ಯಾ ರಮ್ಯ ಪೂಜಾರಿ ಹಾಯ್ ಶ್ರೀ ಕಟ್ಟಿಲ್ ಕಿಚನ್ ಮ್ಯಾನೇಜರ್ ಓಕೆ ಸೀಸ್ ಎಸ್ ಕೆ ಹೋಮ್ ಪ್ರಾಡಕ್ಟ್ಸ್ ಉಂಡು ನಮ್ಮ ಏ ಬೋರ್ಡ್ ಉಂಡ ಪಲ್ನಿ ಸೀಸ್ ಓಕೆ ಸೀಸ್ ಪನ್ಪೆ ರಮ್ಯ ಪೂಜಾರಿ ಚಾ ಪರಿಹಾರ ಇಜ್ಜಿನ ನಾಡು ವಿನೋದ ಪೂಜಾರಿ ಜಿಯಾನ್ ಪಾತೇರ್ನಕ್ಕೆ ಏನಾರ ಖುಷಿ ಆಪುಂಡು ಆಯ್ ಪಾತೇರ್ನ ಇಜ್ಜಿ ತುಲೆ ಅವಳು ಒಂದು ನಿಮಿಷ ತೋಜಾಪವೆ ತುಲಿ ಆಯ್ನ ಸರ್ಕಸ್ ತುಲಿ ಅವಳು ಆಯ್ ಪಾತೇರ್ನ ಇಟ್ಟು ಹೆಚ್ಚ ಮಸ್ತಿ ಓಡಾಯ್ನ ಪತ್ತೊಂದು ಬಿದ್ದಾಡ್ತೇನೆ ದೀಲ ಇನ್ನು ಬೇಲೆಗೆ ಸುರುಕು ಸ್ಕೂಲು ಪೋ ಇರ್ತಕ ಬೇಲೆ ಪೋಂಡು ನಾನು ದೀಲ ಜಿಯಾನ ಇನ್ನು ಮೂಲತ ಅವಳು ಅವಳೆ ದೀಲ ವಾಜ ಆ ಜೋಕ್ಲೆ ಕತ್ ಸುರು ಕೀರ್ ಕಲ್ಪಲೆ ಇರ್ದಕ್ಕ ಜೋಕ್ಲೆ ಕಲ್ಪಾಗ ಅಲ್ಡೇನ್ ಪ್ರಕಾಶ್ ಬ್ರೋ ಹಾಯ್ ಜಯಲಕ್ಷ್ಮಿ ಜಿಯಾನಗ್ ಪಪ್ಪ ಪಾಪ ಊರ್ ಬತ್ತದ ಮಸ್ತ್ ಬೇಜಾರು ಅಂದ್ಯ ಬರ್ರನ್ನಕ್ಕೆ ನೆಜ್ಜಿ ಊರು ಪೋಂಡ ಮುಲ್ತುರ್ದ ಲಾಯ್ಕಡೆ ಪಿದಾಡ್ವೆ ನಾನಿ ಹಾಯ್ ಪ್ರಕಾಶ್ ಕೊಟ್ಟಿ ಶ್ರೀ ಕಟೀಲ್ ಕಿಚನ್ ಮ್ಯಾಂಗ್ಳೂರ್ ಥ್ಯಾಂಕ್ ಯು ಸೀಸ್ ಶರತ್ ರಿಕ್ಷಾ ಕಡ ಕೊಡ್ತೀರಿ ರಮ್ಯ ಪೂಜಾರಿ ಹಾಯ್ ಜಿಯಾನ್ ವಿನೋದ ಪೂಜಾ ಜಿಯಾನ್ ಹಾಯ್ ಪಲ್ಲೆ ಬಾಬಾ ಅಲ್ಲ ಹಾಯ್ ಪನ್ನೋಡಿಗೆ ಬಾಬಾ ಹಾಯ್ ಪಲ್ಲೆ ಅಲ್ಲಿ ಕೊಡ್ತೀರಾ ಎಲ್ಲಿ ಕೊಡ್ದೆ ಪಲ್ಲೆ ಹಾಯ್ ಹಾಯ್ ಪಲ್ಲೆ ಹಾಯ್ ಪನ್ ಓರಪ್ಪನ ಹಾಯ್ ಇಂದು ಚಿನ್ನಾರಿ ವ್ಲಾಗ್ಸ್ ಸಿಸ್ ಅಡುಗೆ ದಾದೆ ಆಂಡೆ ದಾದೆ ಸ್ಪೆಷಲ್ ಅಡಿಗೆ ಕೋಡಿದೆ ನುಂಡಿ ಅನ್ ಬೈಯಡ್ ಅಡಿಗೆ ಅನ್ಪನದೆ ಹರ್ಷಿತಾ ರವಿ ಸಾಲಿಯನ್ ಹಾಯ್ ಜಿಯಾನ್ ಹಾಯ್ ಜಿಯಾನ್ ಪನ್ಪುಜೆ ಹಾಯ್ ಕ್ಯಾನೆ ಪನ್ಪನವೆ ವಿನೋದ ಪೂಜಾರಿ ಗುಡ್ ಬಾಬಾ ಹಾಯ್ ಪಂಡರತ್ತೆ ಅಲ್ಲ ತುಲೆ ಇರ್ ಗುಡ್ಡುಗೆ ಇರ ಹಾಯ್ ಪಂಡಾರ್ನ ಏತು ಜನ ಪನ್ಪೇರು ಗುಡ್ಡು ಒಂದು ಇಡಲೆ ಮೂಲ್ ಕುಲ್ಲುಲೆ ಎನ್ನೊಟ್ಟುಡು ಬಲೆ ಬಾಬಾ ಬಲೆ ಹುಷಾರ್ ಬಾಲೆ ಎನ್ನ ಸರಿ ಕುಲ್ಲೋಡು ಮೇಲ್ಗೆ ಬುರ್ರ ಅಲ್ಲಿ ತಿರ್ತೆ ಕುಲ್ಲೋಡು ಬರ್ಚಿ ಗೇಮ್ ತುಂಡವ್ರು ಟೀಚರ್ ಪನ್ಪೇರು ಬೊಕ್ಕ ಪಲ್ಲೆವೆ ಜಿಯಾನ್ ಗೇಮ್ ಗೊಬ್ಬು ಎಂದು ತಿರ್ತುಕುಲು ಹಾಯ್ ನಮಸ್ತೆ ನಿತಿನ್ ಕುಮಾರ್ ಹಾಯ್ ನಮಸ್ತೆ ನಮಸ್ತೆ ಹಾಂ ದೀಲವ್ ಈರು ಬೇಲೆಗೆ ಪೋಪಾರ ಬೇಲೆ ಪೋಪು ಜಿಯಾನ್ ಸರಿ ಕೊಲ್ಲೋ ಇಜ್ಜಿ ಸಿಸಿಯಾನ್ ಬೇಲೆ ಪೋಪುಜಿ ಇಲ್ಲಡೆ ಹೌಸ್ ವೈಫ್ ನಿತಿನ್ ಕುಮಾರ್ ಏಪ ಊರಿಗೆ ಬೈದಿ ನೀರು ಯಾನ್ ಮುರಾಣಿ 1 ತಾರೀಕು ಪಿದಾಡ್ ನೀರು ಅಡ್ದು ಬೇಲೆ ಪೋಪೆನೆ ನಿಜದ ಬೇಲೆ ಪಂಡು ಇರೇನೇರು ತೂಪುನು ಇರೇನೇರು ಲೆತ ಹಾರ್ಪುನು ಸ್ಕೂಲಿಗೂ ಯಾನ್ ಮುರಾಣಿ 1 ತಾರೀಕು ಬತ್ತದ 2 ತಾರೀಕಿಗೆ ಊರು ಮುಟ್ಟದೆ ಅಳ್ತರ್ದಿಯತ್ತೆ 4 ತಾರೀಕಿಗೆ ದನ್ನ ಪಿರ ತಿರ್ಗಿನಿ ನಾಲೈನ ಪೂಜಾ ದೇವಾಡಿಗ ಹಾಯ್ ಹಾಯ್ ಲೀಲಾ ಶೆಟ್ಟಿ ಮುಂಬೈಗೆ ಪಿರ ಏಪ ಬತ್ತೀನಿ ಮುರಾಣಿ ಶನಿವಾರ ಪಿದಾಡ್ನಿಯ ಇತ್ತಾರ ಬತ್ತಿ ಎತ್ತಿದೆ ಶಮಿತಾರ್ ಹಾಯ್ ನಿಕುಲು ಏತ್ ಜನ ಜೋಕುಲು ಎಂಕುಲು ಮೂಜಿ ಜನೆ ಪೊನ್ನೋಲು ಶರತ್ ಆರ್ಯನ್
ನಿತಿನ್ ಕುಮಾರ್ ಅಂದೆ ದಾದ ಕನದರ್ ತಿನ್ನರೆ ಮುಂಬೈಡ್ ದಾದ ಕನದೆ ಗುಜ್ಜ ಕನದೆ ಉಣ್ಗೆಲ್ ಮೀನ್ ಕನದೆ ಬುಕ್ಕ ಬುಕ್ಕೇನ ಕನದೆ ಅಂದ್ ಬುಕ್ಕೇನ ಉಪ್ಪಡಚ್ಚೀರ್ ಕನದೆ ಎನ್ನ ಫೇವ್ರೇಟ್ ಅತ್ತೆ ಉಪ್ಪಡ ಜಿಯಾನ್ ಏರ್ಲೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿತಿ ಜನ ಸಬ್ಸ್ಕ್ರೈಬ್ ಮಲ್ಪಲೆ ತಿರ್ತು ಜಪ್ಪುಲೆ ಮಿತ್ ಪೋಯರತ ತಿನ್ಕು ಅಂದೆ ಯಾನು ಒಂಜಿ ವರ್ಷಗಾಪಿನಾತ್ ಕಂತಾರ ಇಜ್ಜೆ ಏನವು ಯಾನೆ ಓ ಟೆಂಪ ಬತ್ತಂಬೋತೇನೆ ಒಂಜಿ ವರ್ಷಗಾತ್ ಒಂಜಿ ವರ್ಷಗಾಪುನಾತ್ ಕನಾರ ಹರ್ಷಿತಾ ರವಿ ಇರೇನ ಹಸ್ಬೆಂಡ್ಗೆ ದಾದ ಜಾಬು ಆರೋಗ್ಯ ಟೂರ್ಸ್ ಆ್ಯಂಡ್ ಟ್ರಾವೆಲ್ಸ್ ಅರ್ನ ಅಕ್ಷಯ್ ಕುಮಾರ್ ಕೆಲವು ವಾಲಂಟರಿ ಅಂದೆ ಎಡ್ಡೆ ಅಪ್ಪುಜಿ ನಂಬರ್ 1 ಅವು ಎಡ್ಡೆ ಉಂಡು ಕೆಲವು ವಾಲಂಟರಿ ಅಡ್ಡೆ ಎಡ್ಡೆ ಅಪ್ಪುಜಿ ಅಂದೆ ನಾ ಬೊಲಂಟರಿಲ ಕನದೆ ಅನಂತೆ ಮೂಲು ಎಂಕ್ಲೆಗ್ ಅಂಗಡಿ ಇಟ್ಟು ಕನವಡಾತನತ್ತೆ ಅದಕ್ಕೋಸ್ಕರ ಒಂತೆ ಪತ ಇದೆ ಜನ ಪಪ್ಪ ಬೊರ್ಚಿ ಬಂಡೇರು ಏನಂತ ಹಟ್ಟೊಟ್ಟು ಪತಂಬ ಇದನಂತೆ ಜಿಯಾ ನಾವು ದೀಲವು ಸೌಂಡ್ ಬರ್ಕೊಂತಿರ್ತು ಓದ್ಬೋದಿಯೇ ದಿಲೆ ವಿನೋದ ಪೂಜಾರಿ ಈರೇನ ವ್ಲಾಗ್ ತೂಯರಿಗೆ ಮಸ್ತ್ ಖುಷಿ ಆಪುಂಡು ಥ್ಯಾಂಕ್ ಯು ಇನ್ನಿತ ವ್ಲಾಗ್ ಪೂರ ತೀಯಾರೆ ನಿಕ್ಕಲು ಏನಲ್ಲ ಮೇಕಪ್ ಪೂರ ಇತ್ತನ ಕಲ್ಯಾಣ ಬರ್ತೇವೆ ಪಣ ಸಿಂಪಲ್ ಮಲ್ಪರ ವಿನೋದ ಪೂಜಾರಿ ಅರ್ನಾಡತೆ ತಿಮ್ಮಪ್ಪ ಪೂಜಾರಿ ಸುಮಾರು ಸಮಯ ಅಂಡತೆ ಲೈವ್ ಬರಂದೆ ಇಜ್ಜಿಯನ್ ಊರು ಪೋಪುನೇರು ತುಂಬು ಅಂತವೇ ಇದೆ ಇತ ಜಿಯನ್ ಸ್ಕೂಲ್ ಶುರು ಆತನತೆ ಅಂಚ ಬರ್ಪುಜಿ ಇನ್ನಿಲ್ಲ ಬರ್ಪುನೇಟ್ ಇತ್ತಿಜ್ಜಿ ಯಾನ್ ಒಂಜಿ ಲೈವ್ ಪೋದಿತ್ತೆ ಅಂಚ ಎನ್ನ ಮಗನ ಹಠ ಅಂಡ್ ಇತ್ತೆ ತುಲೆ ಆಯನ ಕೆಲ್ಸೋಡು ಬ್ಯುಸಿ ಆತಿ ವಿನೋದ ಪೂಜಾರಿ ಇರ್ನ ಹಸ್ಬೆಂಡ್ಗೆ ದಾದೆ ಜಾಬು ಆರ್ನ ಟೂರ್ಸ್ ಆ್ಯಂಡ್ ಟ್ರಾವೆಲ್ಸ್ ತ ಪಸಂ ಭಾಸ್ಕರ್ ಹಾಯ್ ಶರತ್ ನಿತಿನ್ ಕುಮಾರ್ ಬೊರ್ಚಿ ಎಲ್ಪ ಪಂಡ್ರವಲ್ಲಿ ಊರುಡು ಅರಿ ಫ್ರೀ ಅತೆ ಮುಲ್ಪ ಏತ್ಲ ಕನಲೆ ನೋ ಪ್ರಾಬ್ಲಮ್ ಅಂದೆ ಊರುಡು ಅರಿ ಫ್ರೀ ತಿಕ್ಕೊಂಡೆ ಕನಪು ನೆಂಚ ಪಲ್ಲೆಗೆ ಅವಿನಾಶ್ ಪೂಜಾರಿ ಹಾಯ್ ಅವು ನಮ್ಮನೆ ಪೂರ ಗಾಡಿ ಪೂರ ಪತ್ತೊಂಪೊಪ್ಪತ್ತೆ ಅಪ್ಪ ಪೂರ ಪತ್ತೊಂಬ ಬರೋಲಿ ಒಂದು ಟ್ರೈನ್ಡ್ ಪೂರ ಎನ್ನ ಮಗನ ಪೂರ ಪತ್ತೊಂದು ಆಪುಜಿ ಪತ್ತಂಬರ್ ಏನಲ್ಲ ಈಗ ಅರಿರ್ತಿಲ್ಲ ಗುಜ್ಜೆ ಎತ್ತಿತ್ತಂಡಲ್ಲ ಕನದೊಲ್ಲಿಂದ ಒಂದು ಇತ್ತಂಡು ಕಾಮಾವರ ಐತ ವೈರ್ ಕಟ್ ಆತಂಡು ಅಲ್ಲೇ ಮುಲ್ ಆಯ್ತಾ ಸ್ಪೀಕರ್ ಪೋತಂಡು ಬೊಕ್ಕ ಪೊಪ್ಪ ಬತ್ತಿ ಬೊಕ್ಕ ಕೇನಿ ಇಂಚ ರಿಪೇರಿ ಮಲ್ಪರ ಕೊರ್ರಾನ್ ಕೈ ಬರ್ಸ ಉಂಡೆ ಬರ್ಸ ಇಜ್ಜಿ ನೆಟೆ ಸಾರಿ ಇಪ್ಪುನಾಗ ಮಲ್ತಿಜ ಇತ್ತದೊಲಿ ಒಂದು ಹಾಳಾತನಿಗೆ ಅದಕ್ಕೋಸ್ಕರ ಎಂಚ ಮಲ್ಪೋಡೊಂದು ಅದು ದೀದ ಹಾಲಾಯಿನಿ ಐಕ್ ಹೋಲು ಐಕ್ ತಾಗೋಡ ಐಕ್ పోతుండు ఇట్లా కటాగార పొడిచి ముల్ వైర కట్టాతండు ముల్ వైర తెప్పోడు ತಿಮ್ಮಪ್ಪ ಪೂಜಾರಿ ಕಟೀಲ್ಗೆ ಬೈದಾರ ಟೆಂಪಲ್ ಹಾ ಯಾ ಬರಂದಿಪ್ಪೆ ಈ ಸರ್ತಿ ಬೈಜ್ಜಿ 4 ದಿನಕ್ಕೆ ಬತ್ತನತೆ ಬರ್ಸಲ್ಲ ಬರ್ರಾಯ್ಜಿ ಈಜಿನ ಎಂಕುಲು ಬೊಂಬೈರ್ದು ಬತ್ತನಕ್ಲು ಕಟೀಲು ಬರ್ಪನೆ ವಿನೋದ ಪೂಜಾರಿ ಈರ್ ಬೊಂಬೈಡು ಒಲ್ಪ ಇಪ್ಪುನು ಯಾನ್ ಮಲಾಡಿಡು ನಿತಿನ್ ಕುಮಾರ್ ಎಂಕಲ್ನ ಫ್ಯಾಮಿಲಿಡ್ ಡಿಸೆಂಬರ್ಡ್ ಮದ್ವೆ ಉಂಡು ಊರುಡು ಮದುವೆಗೆ ಪೊರ್ಲು ಮಲ್ಪರ ಬರ್ಪಾರೆ ಅವಿಯ ದಾನೆ ಬರಂದೆ ಎಂಕ್ಲ ಖುಷಿ ಆಪ್ ಮೇಕಪ್ ಇತ್ತ ಪೂರ ಮಲ್ಪರ
ಈಗ ಕಾಸು ಪುರ ದಾಲ ಕೊರಚಿ ಕಾಲಿ ಬುಜ್ಜೆ ಕುಕ್ಕು ಅವು ಇತ್ತಂದ ಕೊಡ್ಲೆ ತಿಂದ್ರ ಸೌಂಡ್ ಮಲ್ಪೊಡ್ಚಿ ಜಿಯಾನೆ ವಿನೋದ ಪೂಜೆ ನಿಕ್ಲೆಯನ್ನ ಸ್ವಂತ ಹೋಮೆ ಇಜ್ಜೆ ಲೀಲಾ ಶೆಟ್ಟಿ ತಾರೈ ಕನ್ನದಾರ ಹಾ ತಾರೈ ಎಲ್ಲ ಕನ್ನದೆ ಪಂಡ ಒಂತೆ ಒಂದು ಮೂಜಿ ನಾಲಂಚ ನಿತಿನ್ ಕುಮಾರ್ ಆಲ್ ಒಂತೆ ಕಪ್ಪಿ ಕಾಸೀರು ಜಾಸ್ತಿ ತಂಡಲ ಮಲ್ಲೆಜ್ಜಿ ಮಲ್ಲೆಜ್ಜಿ ಇಂಕುಲ್ಲ ಕಪ್ಪೆ ಐತೆ ಕಪ್ಪು ದಕ್ಕಲ್ ಪೊರ್ಲುಗೆ ಐತಾಯಿ ಬುಕ್ಕೊಂಡೈತೆ ಕಪ್ಪು ದಕ್ಕಲ್ ಪೊರ್ಲು ತೋಜುನ್ಗೆ ಬೊಲ್ದು ದಕ್ಕಲೇರ್ದು ಇರೇ ಗೊತ್ತು ಜೋ ವಿನೋದ ಪೂಜಾರಿ ಹೋಮ್ ಟೂರ್ ಮಲ್ಪಲೆ ಸೀಸ್ ಓಕೆ ಸೀಸ್ ಮಲ್ಪೆಯನ್ ಐಕ್ ಮೊಬೈಲ್ ಪೂರ ಪತ್ತರ ಜನ ಬೋಡತಿ ಎನ್ನ ಮಗಟ್ಟ ನಿನ್ನ ಮೊಬೈಲ್ ಪತ್ತರ ಪಂಡೆ ಒಂಜಿ ಕೋಡಿತ ಜೊಪ್ಪ ಪಂಡ ಬೊಕ್ಕೊಂಜಿ ಕೋಡಿತ ಜೊಪ್ಪಾರ ಪೋವೆ ಐಕ್ಕೋಸ್ಕರ ಆ ಜನತ ಕೈ ಟಾಪುಚಿ ಅಯ್ಯ ಒಂಚೂರು ಮಲ್ಲಾಯಿ ಬೊಕ್ಕಂಡ ಮಲ್ಲೆಚ್ಚಿ ಇತ್ತೆ ಎನ್ನ ಕಂಡ ನೆನ್ ರಂದೋಡಾಪು ಎಂಕಲ್ ನೈನೆ ಹೋಮ್ ಟೂರ್ ಯಾನ್ ವಿಡಿಯೋ ಮಲ್ಪನಾಗಲೇ ನಿಕ್ಲೆಗ್ ಎನ್ನ ಇಲ್ಲಿ ಸಾಧಾರಣ ತೋಜುಂಡು ದಾದ ಪಂಡ ಜಾಗ ಎಪ್ಪುಜತೆ ಉಲಾಯ್ಪಿದೆ ನೆಟೆ ಅಂಚಿಂಚಿ ತಿರ್ಗೊಂದಿಪ್ಪೈತೆ ಅಂಚ ಎಲ್ಲಿಯ ಮಾತ್ರ ಎಂಕಲನ ರೂಮ್ ಸವಿತಾ ಅಳ್ವಾ ಹಾ ಏಪ ಬತ್ತಾರು ಊರುರ್ದು ಶನಿವಾರ ಮುರಣಿ ಶನಿವಾರ ಪಿದಾಡ್ನಿ ಐತಾರ ಬತ್ತದು ಎತ್ತೀನಿ ಈರು ದಿನೋಲ ಲೈವ್ ಬಲೆಸೀಸ್ ದಿನೋಲ ಬರೋಡು ಆಸೆ ಆಪುಂಡಿ ಎದಾದೆ ಗೊತ್ತು ನೆಜ್ಜಿಗನ ಸ್ಕೂಲ್ ಆತೆ ಸ್ಕೂಲ್ ಬುಡ್ದು ಬತ್ತದ ಲೈವ್ ಬರೋಲಿ ಪಂಡ ಇಲ್ಲದ ಪೂರ ಕೆಲಸ ಇಪ್ಪುಂಡತೆ ಅಂಚಾದ ಬೈಯಡ್ ನೀರು ಜಿಂಜವನು ಟ್ಯೂಷನು ಬುಡ್ಪುನು ಅವೇ ಆಪುಂಡು ಇಂಕ ನಿತಿನ್ ಕುಮಾರ್ ಇಜ್ಜಿ ಎಂಕುಲು ಲೈಟ್ ಕನಪ್ಪ ಇರೇಗ್ ಬೋಲ್ ಇನ್ನ ಬೋಲ್ಪುರ್ ಪತ್ತರ ಇಜ್ಜಿ ಎಂಕುಲು ಹಾಲ್ ಲೈಟ್ ಕನಪ್ಪಗೆ ಮಮತಾ ಸಾಲಿಯನ್ ಬರ್ಸ ಉಂಡೆ ಅಲ್ಪ ಬರ್ಸ ಇಜ್ಜಿಯೇ ನಿತಿನ್ ಹಾಯ್ ಎಂಚೊಲ್ಲರು ಏರ್ಲ ಸಬ್ಸ್ಕ್ರೈಬ್ ಮಲ್ತಿತ್ತು ಜನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೇವೆ ಬೊಕ್ಕ ಮಸ್ತ್ ಜನಕ್ಕೂ ಸಬ್ಸ್ಕ್ರೈಬ್ ಮಲ್ಪರ ಪಲ್ಲೆ ನಿಕ್ಕುಲು ಸಪೋರ್ಟ್ ಮಲ್ಪೋಡು ಇಂಕಲ್ನ ಫ್ಯಾಮಿಲಿ ದಕ್ಲೇಡ ಪೂರ ಪಲ್ಲೆ ನಮ್ಮನ ಊಟ ಪೊನ್ನುಲ್ಲೇರು ಅವರಿಗೆ ಸಪೋರ್ಟ್ ಮಲ್ಪಲೆ ಆಶಾ ಸಿಸ್ ಹಾಯ್ ಊರಿಗೆ ಪೋಯಿನಿ ಇರ್ನ ಮೆಗ್ದಿನ ಬಾಯಕೇದ ಬಲಸುನ ವಿಡಿಯೋ ಸೆಂಡ್ ಮಲ್ಪಲೆ ಯಾನು ಊರು ಪೋದು ಬತ್ತು ದಾಂಡಿಯೇ ಇತ್ತೆ ನನ್ನ ಉಂಡತೆ ಎಲ್ಲೆಂತ ಪಂಪುಜ ಎಲ್ಲ ಹತ್ತಿನ ಎಲ್ಲಂಚ ವೀಡಿಯೋ ಪಾಡುವೆ ಬಾಯ್ಕೆಡ ಬೊಕ್ಕ ನಮ್ಮನೆ ಇಲ್ಲದ ಫಂಕ್ಷನ್ ದಾಂಡು ಉಂಡತೆ ನಮಕ್ ವೀಡಿಯೋ ಪೂರ ಮಲ್ಪರ ಆಪುಜಿ ಒಂತಂತೆ ಪೂರ ಮಲ್ತಿನ ವೀಡಿಯೋ ಉಂಡು ಐನೆ ಪಾಡುವೆ ಆಶಾ ಪೂಜಾರಿ ಹಾಯ್ RS ಫ್ಯಾಮಿಲಿ ಹಾಯ್ ಶರತ್ ಕ್ಯಾ ಕೇನಂದಿಲ್ಲ ಕುಚ್ ನೈ ಆಶಾ ಹಾ ಓಕೆ ಅಪ್ಪು ಸೌಂಡ್ ಮಲ್ಪೊರ್ಚಿ ಈರ್ಬಾರ್ ಪೂಜಾರ ಲೈವ್ಗು ಬೊಕ್ಕ ಲೈವ್ ಎಂಡ್ ಮಲ್ತಿ ಬೊಕ್ಕ ಪಂಡ್ರ ಅಲ್ಲಿ ನಡ ಏಪ ಇತ್ತವಲೆ ತಿಮ್ಮಪ್ಪ ಪೂಜಾರಿ ಊಡು ಪಿದಾಡ್ನಾಗ ಬೇಜಾರಾಪುಜಿ ಊಡು ಪಿದಾಡ್ ಮಸ್ತ್ ಬೇಜಾರಾಪುನಿ ಆಂಡದಾದ ಅಲ್ಪ ನಮಕ್ ಬರೋಡೆ ಐತೆ ಕುಳ್ಳು ಲೆಕ್ಕ ಇದ್ದತೆ ಊರೊಡೆ ಸವಿತಾ ಆಳ್ವ ಈ ಸರ್ತಿ ಈರು ಒರ್ತಿ ಪೋಯಿನತೆ ಊರುಗು ಎಂಚಾಂಡ್ ಫಸ್ಟ್ ಟೈಮ್ ಏನು ಪೋಯಿನಿ ಮದ್ಮೆ ಅದು 2-3 ವರ್ಷ ಆಂಡವೆ 2-3 ವರ್ಷ ನಾನು ಫಸ್ಟ್ ಟೈಮ್ ನಾನು ಊರಿಗೂ ಒರ್ತಿಯೇ ಪೋಯಿನಿ ಜಿಯನ್ನ ಪೊಪ್ಪಗಂತೂ ಕೋಡಿಗೆ ಒಂದಿತ್ತಂಡು 1000 ಸರ್ತಿ ಪನೊಂದಿತ್ತೇರು ಜಾಗ್ರತೆ ಅಂದ ಅವ್ಳು ಅಮ್ಮ ಪೊಪ್ಪಲ ಟೆನ್ಷನ್ ಮಲ್ತ ಒಂದಿತ್ತೇರು ಆಂಡ ಬೊಕ್ಕ ಪಣ್ಣ ನಮ್ಮ ಕಲ್ಪೋಡಾಪುಂಗೆ ಪ್ರತಿ ಒಂಜಿಲು ಉಂಡತೆ ಜೋಕುಲು ದಾಯ್ಬೋಕ ನಮ್ಮ ಪ್ರತಿ ಒಂಜಿಲ ಕಲ್ಪೋಡಾಪುಂಡು ಅಂಚಾದು ಪೋಯಿನಿ
ರೇಪಂಡ ಜಿಯನ್ನ ಪಪ್ಪ ರಜೆ ಇಪ್ಪುಜಿ ಅರೇಗೆ ಕಾತುಕುಲ್ಲಾರ್ಲ ಆಪುಜಿ ಬೊಕ್ಕ ರಜೆ ಮಲ್ತು ಬಲೆ ಪಂಡ್ರಲ್ಲ ಸರಿ ಆಪುಜಿ ಅತ್ತೆ ಕೆಲಸ ಮೈನತೆ ನಮಕ್ ಜಿಯಾನ್ ಸೌಂಡ್ ಬರಂದುಂಡು ನಿತಿನ್ ಕುಮಾರ್ ಯಾನ್ ಪನ್ಪೆ ಎಂಕ್ಲೆನ್ನ ಬರಿತಕ್ಲೆಗ್ ಈರೆನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪರೆ ಐಕುಲು ಟಿವಿಡ್ ಭಾಗ್ಯಲಕ್ಷ್ಮಿ ವಿಜಯಲಕ್ಷ್ಮಿ ನಾಗಲಕ್ಷ್ಮಿ ತೂಪನೇಟೆ ಬಿಸಿಯೇ ಕರ್ಮ ಪಾಪ ಈ ರೀತಿ ಮೈನತ್ ಬರಂದಿಲ್ಲ ಇರೇಗೊಂದು ಥ್ಯಾಂಕ್ ಯು ಎಕ್ಸ್ಟ್ರಾನೇ ಪನೋಡಿಯ ಈನಲ್ಲಿ ಕೊಡೊಂದು 500 ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಕ್ಲು ಮಲ್ತಿಜೇರ್ನ ಮೊಬೈಲ್ ದೇ ತಂದೀರ್ ಮಲ್ಪಲೆ ಪೂಜಾ ಪೀಟೀನ್ ಪಾಡ್ದಿರಿ ನನಗೆ ಗೊತ್ತಾಯ್ಜವೆ ಅಕ್ಷಯ್ ಕುಮಾರ್ ಕನಿಲೆ ಇಜ್ಜಾಂಡೆ ಉಜ್ಜಿ ಈ ಸರ್ತಿ ಕನಿಲೆ ಇಜ್ಜಿ ಕುಕ್ಕುದ ಸೀಸನ್ ಲತ್ತತೆ ಕುಕ್ಕಂಡಲಂತೆ ತಿನ್ನೋಲಿ ಪಂಡ ಕುಕ್ಕುಲ ಮುಗಿದಿತ್ತಂದು ಗುಜ್ಜೆ ತಿಂಡ್ರ ಟೈಮ್ ಎತ್ತಿಜ್ಜಿ ವಿನೋದ ಪೂಜಾರಿ ಊರುಡು ಇಲ್ಲಡೆ ಮುಟ್ಟ ಗಾಡಿ ಪೋಪುಜೆ ಸಿಸಿ ಪೋಪುಂಡು ಸೀಸ ಪಿರಾಸ ಎಡ್ಡು ಪೋಪುನು ಆಂಡ ಊಯ್ತ ಮಾರ್ಗ ಸರಿ ಇಜ್ಜಿ ಬರ್ಸ ಬತ್ತದನತೆ ಏರು ಏನ್ ಫಸ್ಟ್ ಈ ರಜೆಟ್ ಪೋಯತ್ತೆ ಮೇಟ್ ಅಪ್ಪ ಏನ್ ಪಿರಾವಡ್ ಇಲ್ಲಡೆ ಮುಟ್ಟಲ್ಲ ಪೋತೆ ಬರ್ಸೋಗು ಗಾಡಿ ಪೋಪುಜಿ ಪಿರಾವಡ್ ಸಂಗೀತ ಪೂಜಾರಿ ಹಾಯಿ ಪೂಜಾ ಚಾ ಪರಿಯಾರ ಚಾ ಇಜ್ಜಿಯ ನನ್ನ ಅವಡು ಹೊಸ ತೀರ್ಲಿತ್ತಂದ್ರೆ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೇವೆ ಐಂದಿಲ್ಲ ಬಾಬಾ ಈ ಪೂರ ಹಾಲಾಯಿ ಬೊಕ್ಕ ಪತ್ತೊಂದು ತಿರ್ಗುನ ಜಿಯಾನ ತಿರ್ತಿದಪ್ಪ ಇದೇನ ಮೆಗ್ದಿಗ್ ಜಲ್ಲಿ ಶೋಕ್ ಆತಂಡವೆ ಥ್ಯಾಂಕ್ ಯು ಎಂಕ್ ಇಷ್ಟವೇ ಮಸ್ತ್ ಇಷ್ಟ ಜಲ್ಲಿ ಪಾಡ್ರಪುರ ಮೂಲ್ ಬೊಂಬೆ ಹಿಡಿಯಲ್ಲ ಜಲ್ಲಿ ಪೂರ ಪಾಡು ಜೇರತೆ ನಂಚ ಊರುಡಿತಿದ್ದುಂಡೆ ಅನ್ ಪೋದಿತ್ವೆ ಏರೆಂಗ್ಲ ಮದ್ಮೆ ಪುರ ಇತ್ತಿದ್ದುಂಡೆ ಲೆಕ್ಕದುಂಡ ಪೋತ್ವೆ ನಿತಿನ್ ಕುಮಾರ್ ದಾಲ ಟೆನ್ಷನ್ ಮಲ್ಪೋಚಿ ಈರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪವೇನಿ ಎಲ್ಲೇ ಪೂರ ಇಲ್ಲ ಕಂಬದ ಕರೆಂಟ್ದು ಇರಂಚನ ಅಲ್ಪ್ಲೇ ಇದಿಂಡಲ್ಲ ಪಾಪ ಒಂತೆ ಪೊರ್ತು ಮಾತ್ರ ಒಂದು 2 ನಿಮಿಷದ ಮಲ್ಪ ದೆಪ್ಪುಲೆ ಬೊಕ್ಕ ಟಿವಿ ತೂವಾಡು ಇಜ್ನ ಪೆಟ್ಟು ಪಾಡ್ಯಾರ ಈರೆಗ್ ಪೂಜಾ ಪೆಲ್ಲಕ್ಕೈದ ಅಡ್ಡೆ ಉಂಡು ಬೋಡೆ ಇಂಕ ಬೋಡಿಯೇ ಈ ರಾಸೆ ಪುಟ್ಟ ಹೊಡ್ಚಿ ಬೋಡಕ್ಕೆ ಎಂದು ತುಲೆ ನಿತಿನ್ ಕುಮಾರ್ ಬ್ರೋ ಏತ್ ಬಂಗ ಬರೊಂದುಲ್ಲೇರಿ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಾರ ಎಂಕೆ ಗೊತ್ತಾಪುಜಿ ಸಬ್ಸ್ಕ್ರೈಬರ್ ಏನ ಜಾಸ್ತಿ ದಯನ ಒಂದು ಫೋನ್ ದಿಪ್ಪುಜಿ ಇಂದು ವ್ಯೂಸ್ ಅಂಡಲ ಎಡ್ಡೆ ಪೋಪುಂಡು ಸಬ್ಸ್ಕ್ರೈಬ್ ಮಲ್ಪುಜೇರ್ ದಾಯಿಂದ ಗೊತ್ತಾಪುಜಿ ಎಂಕ್ ಕೊರರ ಮಾಮ್ ಆ್ಯಂಡ್ ಡಾಟರ್ ವರ್ಲ್ಡ್ ಹಾಯ್ ಸೀಸ್ ಬಾಬು ಅಲ್ಲೇ ಬಾಬು ಜಿಯಾನ್ ಇರಲೆ ಬಾಬು ಮಲ್ಲ ಕೆಲ್ಸಡುಲ್ಲೆ ಕಬಡ್ದಲ್ಲ ನೋಡ್ದೆ ಅಂಗಿದೆತ್ತನ ಕೂಡ ಮರ್ತದಿಯೋಡಿಯೇ ಮರ್ತದಿಯೋಡ್ಚಿ ಮುಟ್ಟುನೆ ಬಡ್ಚಿ ಕಬಾಟದ ಕುಂಟಿಪ್ಪಡಂಚೇನೆ ಏನ ಇಕ್ಕೆ ಉಂಡತೆ ಜಿಯಾನಿಪ್ಪನಾಗ ಲೈವ್ ಬರ್ಪುಜಿ ದಯಪಂಡ ಲೈವ್ ಮುಗಿತದ ಫೋನಾಗ ಎಂಕ್ ಎಕ್ಸ್ಟ್ರಾ ಕೆಲಸ ತಿಕ್ಕೊಂಡು ಪೂರ ವೈತ ಪಾಡು ದೀಪೆ ತಜಪವೆ ನಿಕ್ಲೆಗೆ ತುಲೆ ಅವು ಒಂದೊಂದು ಪೂರ ಮೂಲ ದೀದ್ ಬಿಡ್ತೆ ಆಯ್ ಕಬಾಟದೊಲ ಏನೂರ್ದೆ ಅಲ್ತಿರಲ್ಲ ಅನ್ವಂತೆ ಅವಿನಾಶ್ ಪೂಜಾರಿ ಹಾಯ್ ಬಾಬು ಕಬಾಟದಲ್ಲೇ ಕುಲ್ದೆ ಪೋಯಿ ವರ್ಷದ ವಿತ್ತೆಲ್ಲಿ ಅವಿರಿ ಜೈಬುನ ಹಾಯಿ ಎಂಕೀರ್ನ ಪುದಾರು ಹೋದರಂಚೂರು ಬಂಗಾಡವೆ ನಿತಿನ್ ಕುಮಾರ್ ದೈವದ ಆಶೀರ್ವಾದ ಈರೆಡೆ ಉಪ್ಪುಂಡು ಈರೆಗೆ ಸಬ್ಸ್ಕ್ರೈಬ್ ಮಸ್ತ್ ಆವಡಿರು ಥ್ಯಾಂಕ್ ಯು ನಿಖಿಲ್ ನಂಚಿತ್ನ ಪೂರ ಜನತ ಆಶೀರ್ವಾದ ದೇವರ್ನ ಪೂರ ಆಶೀರ್ವಾದ ಇಪ್ಪಾಡದೆ ಇತ್ತಂಡ 100% ಆಪುಂಡು
ಶರತ್ ಬಾಯ್ ಬಾಯ್ ಓಕೆ ಅರಿತ್ತನಾಥ ಚಿತ್ರಪುರ ಕಡಪುರಿಯರು ಇತ್ತ ಪೋಯರು ಜೈಬುನ್ನಿ ಜಾ ಏಪ ಬೊಂಬೆಗೆ ಪೋಪಿನಿ ಯಾನ್ ಬತ್ತ ತಾತಂಡಿ ಯಾನ್ ಬೊಂಬಾಯಿಡಲ್ಲಿತ್ತೆ ತುಲೆ ಬಾಕಿಲ್ ಬಂದುಂಡು ಗೊತ್ತಾಗ್ಬಿಡತ್ತೆ ಬೊಂಬಾಯಿಡಲ್ಲ ನಮ್ಮ ಊರುಡು ಓಪಂದಿದ್ದು ಕುಲ್ವ ಬಾಕಿಲೆ ಗಮ್ಮತ್ ಹಾ ಗಮ್ಮತ್ ಅವು ದೀಲೆ ಬಾಬಾ ಹಂಗೆ ಇತ್ತು ದೂರ ಪಾರುಂಡಿರೆ ಹಂಗಿ ಪಾಡಂದು ಬೆದ್ರಾಗಿತ್ತ ಪಾರೆಜ್ಜಿ ನನ್ನ ರಜೆಟ್ಟು ಎಕ್ಸಾಮ್ ಪೂರ ಆಯ್ ಬೊಕ್ಕ ನನ್ನ ಬೆದ್ರಾ ಪೋಪುನು ಅವು ಪೂರ ದೆತ್ತದಾತ ಜಿಯಾನ್ ಪೂರ ಉಲಾಯ್ದಿಲೆ ಬಾಬಾ ದೆಪ್ಪೂರ ಕಾಮ್ ಎಲ್ಲಿ ಎತ್ತಂಡ ಜಿಯಾನೆ ಫಸ್ಟ್ ಬ್ಯಾಡ್ ಕಿನಿಯಪ್ಪನ ಬೇಲೆ ಮಲ್ಪ ಜಿಯಾನಿರಿ ಬಾಲ್ ಎತ್ತಾರ ತೈಕಿ ಇತ್ತೆಂಚೂರು ಮಲ್ಲಾತಾರ ತೈಕಿ ಕೆಲಸ ಕೊಡ್ಕೊಂಡಿರಿ ನೋಡ್ತಿಲೆ ಕುಂಟುನ್ ದೆತ್ತದು ಎಂಚ ದಕ್ಕೊಂದಿಲ್ಲ ಎಂದು ಕಬಡದಲ್ಲಿ ಮಗೆ ದಾದ ಮಲ್ಪಿ ಯಾನ್ ಏನಾರ ಓದ್ತಿ ನಂದು ಮಮತ ಸಾಲ್ಯಾನ್ ಬೆದ್ರಾಗ ಬಲೆಜಿಯನ್ ಅಲ್ಲ ಬೆದ್ರಾ ಪೋಡಿಗೆ ಬೆದ್ರಾ ಪೋಡಿಗೇರು ಈರೆ ಬೊಕೇರು ಒರಿಯೆ ಬೊಕ ಉದಯ್ ಹಾಯ್ ಮಗೆ ದಾದ ಮಲ್ಪಿ ಮಗೆ ಸೀನಿಯರ್ ಕೆ ಜಿ ಇತ್ತ ರಮ್ಯ ಪೂಜಾರಿ ದಾದ ಸ್ಪೆಷಲ್ ಕ್ಯಾಬೇಜ್ ಪಲ್ಯಲ ದಾಲ್ಲ ಕಿಂಗ್ ಹಾರ್ಟ್ ಕಡಪುಡು ಶರತ್ ಬಾಯ್ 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 ನಿತಿನ್ ಕುಮಾರ್ ಅವಿಯೆ ಎಂಕಲ ಬೇಲೆ ಉಂಡು ಬೊಕ್ಕಲ ಏಗು ಬಲೆ ಅವೆ ಬಲೆ ಲೈವ್ ಬಾಯ್ ಯಾ ಬೊಕ್ಕ ಇಜ್ಜೆ ನಾನು ಒಂತ ಕೊಡ್ತಿಪ್ಪುನ್ ಲೈವ್ ರಮ್ಯ ಪೂಜಾರಿ ಜಿಯಾನ್ ಒಂಜಿ ಸಾಂಗ್ ಪನೊಡಿಗೆ ರಂಜಿತ್ ಹಾಯ್ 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 ಬ್ರೋ ಇರೆ ಗೋ ಸಾಂಗ್ ಬರ್ಪುಡು ಪೂರ ಮದತ್ ಬಿಡ್ತಾರತ ಬೇತ ಬತ್ತಿಜೇರಿ ಗೋಲ್ ಗದ್ದೆ ರಂಜಿತ್ ಹಾಯ್ ಹಾಯ್ ಆಶಾ ಜಿಯಾನ್ ಒಂಜಿ ಸಾಂಗ್ ಪನರೆ ಪನ್ಲೆ ಜಿಯಾನ್ ಒಂಜಿ ಸಾಂಗ್ ಪನೊಡಿಗೆ ಇಂಗ್ಲಿಷ್ ಡೋ ಸಾಂಗ್ ಎತ್ತನು ಗಾಡಿ ಬತ್ತೊಂದತ್ತು ಮೂಲ್ ಬತ್ತದ ಕುಲ್ಲು ಇರೆ ಸ್ಕೂಲ್ ಡೋ ಕಲ್ಪದಿರು ಸಾಂಗ್ ಪಲ್ಲೆ ಇಡಲೆ ಇಡಲೆ ಮೂಲ್ ಕುಲ್ದು ಪಲ್ಲೆ ಮೂಲ್ ಕುಲ್ಲುದು ಗಾಡಿ ಅರಪೆ ಪದ್ಯವಂದ್ರ ಬರ್ರಕ್ಕೆ ತೂಕ ಪಂಪೇನ ಅಂತ ಇಡಲೆ ಪಲ್ಲೆ ಮೂಲ್ ತಿರ್ಗದು 1 2 3 4 5 1 they got a 6 5 6 7 8 9 10 but I let it go ಮೂತು ನಾಚಿಕೆ ಅಲ್ಪರಲ್ಲಿ ಐತ ಗುಡ್ ಪನ್ಪೇರಿ ಅನಿರೆ ಪನ್ಪೇರ್ ತೂಕ 1 2 ಬರಿ ಕುಲ್ಲೆ ಶು ಪನ್ ಪನ್ 1 2 ಬಗಲ್ ಮೈ ಶು 3 4 ಶಫ್ಟೆಡ್ 5 6 ಲೇದ ಸ್ಟಿಕ್ ಮದತ್ ಉಂಡಾಗಿ ಜಿಯಾನ್ ಒಂಜಿ ಸಾಂಗ್ ಪಂಡೆ ರೆಡ್ ಸಾಂಗ್ ಪಂಡೆ ನನ ಏಪ ಬರ್ಪಿನಿ ಊರುಗು ನನ್ನ ರಜೆ ಇಟ್ಟಿಯೆ ಮಲ್ಲ ರಜೆ ಉಂಡತೆ ಜಿಯಾನ್ಗ ಅಪ್ಪಗ ವಿಶಾಲಾಕ್ಷಿ ಶೆಟ್ಟಿ ಹಾಯ್ ಸೀಸ್ ಲೈಕ್ ಡನ್ ಥ್ಯಾಂಕ್ ಯು ಬೊಕ್ಕ ಬಲ್ಲೆ ನನ್ನ ಲೀಲಾ ಶೆಟ್ಟಿ ಇರೆಗ್ ಬೇತೆ ವ್ಲಾಗರ್ ಲೆಕ್ಕ ಕೋಪ ಕಡಿಮೆ ಐತೆ ಈರೆಂಕ್ ಮಸ್ತ್ ಇಷ್ಟ
ಕೋಪ ಕಮ್ಮಿ ಸೀಸ ಯಾನ್ ಆಂಡ ಕೆಲವು ದೇಕೊಂಡೆ ಕೆಲವು ಜನಕ್ಕೂ ನಮ್ಮ ಮಸ್ತ್ ಫ್ರೀ ಕೋರ್ ನೋಡ ತಕ್ಲು ಮಂಡ್ಯಡ್ ಬತ್ತು ಕುಲ್ವೇರು ಅಪ್ಪ ಒಂಚೂರು ಜೋರ್ ಆವಡ ಹಾಪುಂಡು ಇಜಿನ ಪೊಕ್ಕಡೆ ದಾಯ ಜೋರ್ ಮಲ್ಪುನ ಅಂದತ್ತೆ ಯಾನ್ ಎಂಚೊಲ್ಲ ಅಂಚೆ ನಿಂತು ಏನು ತಿಂದ ಪೆಲತ್ತರಿ ಪೆಲಕತ್ತರಿ ಅತ್ತೆ ಪೆಲತ್ತರಿ ಗುಜ್ಜೆ ಪೆಲತ್ತರಿ ಏನು ನಾಯನ ಭಾಷೆ ಪಂಡಿ ರಮ್ಯ ಪೂಜಾರಿ ಸೂಪರ್ ಜಿಯನ್ ಸವಿತಾ ಸಾಂಗ್ ಶೋಕ ಆತಂಡಿ ಅಲ್ಲ ಶೋಕ ಆತಂಡಿ ಗೀರು ಬಾರಿ ಸೋಕ್ ಬಂದರ್ಗೆ ಪದ್ಯ ಇತ್ತ ಬಲ್ಪುನ ಪೂರ ತೂಪು ಜೇರಾಕ ಕುಲ್ಲರ ಮಸ್ತಿ ಮಲ್ಪರಿಜ್ ಮೇಲಕ್ ಬುರ್ರೆಜ್ ಕುಲ್ಲೋಡು ವಿಶಾಲ ಸಾಂಗ್ ಸೂಪರ್ ಏಕಡ್ಲೆ ಲೈವ್ ಬರ್ತೈತೆ ಒಂಜಿ ಅಂಜೋ ಒಂದು ಪಂಡಕ್ಲು ನಮನಕ್ಲತ್ತು ಬೇತೇರ ಒಟ್ಟಾರೆ ಮೆಸೇಜ್ ಪೂರ ಪಾಡ್ವೇರ ಅಪ್ಪ ನಮ್ಮ ತೂಪುನಾತ ತೂೋಡಾಪುಂಡು ಒರೊರ ರಿಯಾಕ್ಟ್ ಮಲ್ಪೋಡಾಪುಂಡೆ ಪಂಡ ಒರ ನಮ್ಮ ಸಲಿಗೆ ಕೊರ್ನು ಉಂಡತೆ ಬೊಕ ಅವು ಜಾಸ್ತಿ ಮಲ್ಪೇರೆ ಇದಕ್ಕೋಸ್ಕರ ಸಲಿಗೆ ಕೊರ್ರ ಹೋಗುಸಿ ಸಿಬಿಲ್ ಕೇಟಿ ಹಾಯ್ ಲಕ್ಕಿ ಮುನ್ನ ಹಾಯ್ ಬ್ರೋ ಎಂಚೊಲ್ಲರು ಬ್ರೋ ಪಂಡ ಅಣ್ಣೆ ಪಚ್ಚುರಚ್ಚ ಹಲೋ ಸಿಸ್ ಹಲೋ ಇರ್ನಾಂಡೆ ಲೈವ್ ಸಿಸ್ ಏನಾನ ನಮಗೆ ಕುಲ್ಲದೀತೆ ಆಯ್ತು ತಿರ್ಗೊಂದಿಲ್ಲೆ ಇಂಚ ಪೂರ ಕಮೆಂಟ್ ಬನ್ನಾಗ ನಮ್ಮ ರಿಯಾಕ್ಟ್ ಮಲ್ಪೊಡೆ ಆಪು ಯಾನ್ ಎಣ್ಣೆ ಮಲ್ತೆ ಲೈವ್ ಒಂದೇ ಈರ್ನ ಲೈವ್ ತೂದೆ ನಮಗೆ ನಮ್ಮಲ ಮಲ್ಪುಗ ಅಂದು ಲಕ್ಷ್ಮಿತಾ ಕಲ್ಲಡ್ಕ ಹಾಯ್ ಅಕ್ಕ ಹಾಯ್ ಎಂಚೊಲ್ಲರು ತಿರ್ಗೊಡ್ಚಿ ಜಿಯಾನ್ ಬೂರ್ವಾ ಬಾಯ್ ಕೇದ ಸಾರಿ ಸೂಪರ್ ಥ್ಯಾಂಕ್ ಯು ಲಕ್ಷ್ಮಿತಾ ಕಲ್ಲಡ್ಕ ವನಸಾಂಡ್ ಜೇತಿ ಜೆಂದೆ ಮುಲ್ತುಲೆ ಮರ್ಕೊಲಿ ಬರ್ಪುನ್ ಆಯನ ಲೈವ್ ಕುಲ್ಲದು ಆಯ್ ಪೂರ ಇತ್ತನ ಪೂರ ಗೊಬ್ಬುನ ತಿರ್ತ ಪಾಡ್ದು ಪಣ ಕೊಂಚ ನನ್ನ ಕೆಲಸ ರೆಡಿ ಮಲ್ತೊಂದುಲ್ಲೆತ್ತೆ ಲಕ್ಷ್ಮಿತಾ ಕಲ್ಲರ್ ಸೂಪರ್ ಈರ್ ಥ್ಯಾಂಕ್ ಯು ಎಂಕು ಅನ್ನಿ ಯಾ ಪನ್ನಿ ಹಾಕ್ಲೆ ಥ್ಯಾಂಕ್ ಯು ಎಂದು ಸೂಪರ್ ವಂಡೆ ರೈಕ್ಯಾ ಪನ್ನಿ ಥ್ಯಾಂಕ್ ಯು ಮುನ್ನಿ ಎಂಚೋಲ್ಲರು ಏನ್ ಸೌಖ್ಯ ಅಲ್ಲ ಎಂಕ್ ಇರೇಗಲ ಮಂಡೇರು ಜಿಯಾನ್ಲ ಸೂಪರ್ ಅಂದ್ ಇಜ್ಜಿ ಸೂಪರ್ ಮಂಡ ಅಲ್ಲ ಮುಲ್ ಬತ್ತನ್ ಜಿಯಾನ್ ಸೂಪರ್ ಅಂದಲ್ಲ ಅಕ್ಷಯ ಕುಮಾರ್ ದರೆಗುಡ್ಡೆ ನಿಮಗೆ ಹತ್ತಿರವಾ ಕೇಳಿದ್ದು ದರೆಗುಡ್ಡೆ ನಿಮಗೆ ಹತ್ತಿರವಾ ದರೆಗುಡ್ಡೆ ಅಂದು ಪನ್ಪುನಕ್ಕೆ ಎಂದೆ ಅನ್ನ ಪುಪ್ಪಾಪುರ ಓಡಗೇನು ಬೈದೆ ದರೆಗುಡ್ಡೆ ಅಂದು ಅಮ್ಮ ಪಪ್ಪ ಪನ್ಪುನಕ್ಕೆ ಎಂದೇನು ಬೈಜೆ ನಾನು ಹೆಚ್ಚಿನ ಅಂಶ ಏಯ್ ಮೆಗ್ದಿನ ಇಲ್ಲು ಓಲು ಇರ್ನ ಮೆಗ್ದಿನ ಇಲ್ಲು ಆಲ್ನ ಕಾಶಿಪಟ್ನ ಅಕ್ಬರ್ ಹಾಯ್ ಸಿಸ್ಟರ್ ಎಂಚೋಲ್ಲರ್ ಯಾನ್ ಸೌಖ್ಯ ಅಲ್ಲ ಬ್ರೋ ಎಂಚೋಲ್ಲರ್ ಲಕ್ಷ್ಮಿತಾ ಕಲ್ಲಡ್ಕ ಎಂಚೋಲ್ಲರ್ ಯಾನ್ ಸೌಖ್ಯ ಅಲ್ಲ ರಮ್ಯ ಪೂಜಾರಿ ಜಿಯಾನ್ ಸೂಪರ್ಗೆ ಇರ್ ಮಸ್ತಿ ಮಲ್ತಿಜಾರ್ನ ಪೂರ ಜನ ಇರೇ ಸೂಪರ್ ಬನ್ಪೇರಿ ಇರ್ ಮಸ್ತಿ ಮಲ್ಪರ ಬಲ್ಲಿ ಆಶಾ ಬಾಯ್ಕೆ ಗಮ್ಮತ್ ಸುನೀಲ್ ಮೂಲ್ಯ ಹಾಯ್ ಬ್ರೋ ಎಂಚೋಲ್ಲರ್ ಏರ್ಲ ಗುಡ್ಡು ಪನ್ಪುಜಿ ಪನ್ಪೇರೆ ಚೀ ಜಿಯಾನ್ ಎತ್ ಬ್ಯಾಡ್ ಪನ್ಯ ಚೂರ್ಲಕ್ಕೇನು ಜೇಂದ್ ಲಕ್ಷ್ಮಿತಾ ಕಲ್ಲಡ್ಕ ಚಾಯ್ ಜೈನರೆ ಗಂಟೆ ಲೀಲಾ ಶೆಟ್ಟಿ ಯಾನ್ ವಿಕ್ರೋಲ್ಡ್ ಉಪ್ಪು ನಂದೇ ಎಂಕೋ ಖುಷಿ ಆಪುಂಡವೆ ಅಲ್ಪ ನೆಟ ಉಲ್ಲಾರ ವೀಡಿಯೋ ತೂಪಾರ ಪನ್ನ ಖುಷಿ ಆಪುಂಡು ಮಸ್ತ್
ಸುನಿಲ್ ಮೂಲ್ಯ ಎಂಚೋಲ್ಲಾರು ಯಾನು ಸೌಖ್ಯ ಇಲ್ಲ ಈರ್ ಎಂಚೋಲ್ಲಾರು ಈರ್ ಮಸ್ತಿ ಮಲ್ ಪರವಲ್ಲಿ ಬನ್ನಿ ಆತ ಜಿಯಾನ ಸುನಿಲ್ ಮೂಲ್ಯ ಲೈವ್ ಬರ್ತಿನ ಪಂತಿಜರ್ ಎನ್ನ ಮಗನ್ ದಾತ್ರಿ ಬತ್ತನ ಆರೆ ಪಚ್ಚು ರಚ್ಚಂದಾರ್ನ ಲೈವ್ ಉಡಿತ್ತೆ ಯಾನು ಪಂಡ ಫ್ರೀ ಇತ್ತೆ ಪಂದಾನ ಲೈವ್ ಪೋಯ ಎನ್ನ ಮಗಿಲ ಪಂಡಿ ಮಮ್ಮಿ ಈರ್ಲ ಮಲ್ಪಲೆ ಯಾನ್ ಪಾತಿರ್ವೆ ನಿಂದ್ ಯಾನ್ ಆಯ್ನಕ್ಕೆ ಎಂದು ಮುಲ್ಪತ್ತೆ ಕುಲ್ದೆ ಮುಲು ಆಯ್ ಗೊಬ್ಬೊಂದುಲ್ಲದೆ ಸಬೀನ್ ಹಾಯ್ ಜಿಯಾನ್ ಬಕ್ ಇಪ್ಪಡ್ ಪಡ್ ದೆಪ್ಪಡ್ ಪಡ್ ಜಿಯಾನ್ ಟೀ ಶರ್ಟ್ ತೊಂದಿಲ್ಲೇರ ಜಪ್ಪಲೆ ತಿರ್ತ ಜಪ್ಪು ತಿರ್ತ ಜಿಯಾನ್ ಅಕ್ಬರ್ ಮುಂಬೈಗೆ ಬತ್ತಾರ ಹಾ ಯಾ ಬತ್ತಿದ್ದೆ ಮೊನ್ನೆ ಶನಿವಾರ ಬೈದೆ ಬುಕ್ ದೇತ ಬರೆಲ್ಲ ಮಸ್ತಿ ಮಲ್ಪತ್ತ ಬರೆ ಬುಕ್ ದೇತ ಹೋಮ್ವರ್ಕ್ ಫಿನಿಶ್ ಆವಡಿತ್ತೆ ಸುನಿಲ್ ಮೂಲ್ಯ ಅಂಡೆ ಚಾ ಇಜ್ಜ ಐನಾರೆ ಗಂಟೆ ಮಸ್ತಿ ಮಲ್ಪರ ಅಲ್ಲಿ ಗೊಬ್ಬುಂಡ ಸೌಂಡ್ ಬರ್ರ ಅಲ್ಲಿ ಇಂಕ ದಕ್ಕುನ್ ಪುರ ಬರ್ಚಿ ಈ ಬೂರಿ ಅಂಡ ತಿರ್ತ ತಿರ್ತ ಕುಲ್ಲಡ್ ಮೂಲ್ ಪಾರಿಜ್ಜಿ ಇಜಿನ ಹೋಮ್ವರ್ಕ್ ಮಲ್ಪವೆ ಜಿಯಾನು ಇಕ್ಕಲ ಪೋಡಿಜಿ ಖಾಲಿ ಹೋಮ್ವರ್ಕ್ ಗೊಂಜಿ ಪೋಡಿವಿ ಬಕ್ಕೊಂದು ಟ್ಯೂಷನ್ ಪಾರ ಮನ್ಪಂದೆ ಕುಲ್ಲೋಡು ಕಮೆಂಟ್ ಬರೊಂದಿಜ್ಜೆಂಕ್ ನವೀನ ಪೂಜಾರಿ ಹಲೋ ಸಿಸ್ಟರ್ ಹೌ ಆರ್ ಯು ಏನು ಸೌಖ್ಯ ಈರೆಂಚೋಲರು ಪ್ರತೀಕ್ಷಾ ಎಸ್ ಹಾಯ್ ಅಕ್ಕ ಹಾಯ್ ನಯನ ಪೂಜಾರಿ ಹಲೋ ಸಿಸ್ಟರ್ ಹೌ ಆರ್ ಯು ಹಾಯ್ ಏನು ಸೌಖ್ಯ ಅಲ್ಲೇ ಐ ಆಮ್ ಫೈನ್ ಅಪ್ಪೋ ವಯರ್ ಮೋನೆ ತಗೊಂಡಿಲಿ ಇದು ನಾನು ಹೋಮ್ವರ್ಕ್ ಕೊರ್ದು ಬಿಟ್ಟೈತೆ ಲಕ್ಷ್ಮೀ ತಕಲ್ಲಡ್ಕ ದ ಫೇಶಿಯಲ್ ಜಿಯಾನ್ ಮಮ್ಮಿ ನಯನ ಪೂಜಾರಿ ಬಾಬು ಎಂಚೊಲ್ಲರು ಬಾಬು ಅಕ್ಬರ್ ಬಾಯಕದ ಮೇಕಪ್ ಸೂಪರ್ ಥ್ಯಾಂಕ್ ಯು ಸುನಿಲ್ ಮೇಲೆ ಊರುಡು ಜಿಯಾನ್ ಪೋಯಿನ ಸುನಿಲ್ ಮೂಲ್ಯ ಊರುಡು ಬರ್ಸ ಉಂಡೆ ಗೊತ್ತು ಜಿಯಾನ್ ಬೊಂಬೈಡುಲ್ಲೆ ತಿತ್ತೆ ಅಕ್ಬರ್ ಹಾಯ್ ಜಿಯಾನ್ ಹಾಯ್ ಬಲಿ ವೆರಿ ಗುಡ್ ಪ್ರತೀಕ್ಷಾ ಎಸ್ ಬಾಯಕ್ಕೆ ಗಮ್ಮತ್ತೆ ಅಕ್ಕ ಹಾ ಗಮ್ಮತ್ತಿಯ ಬಾಯ್ಕೆ ಎಲ್ಲಂಜಿ ವಿಡಿಯೋ ಪಾಡುವೆ ತೂಲೆ ಬೊಕೆ ಎಲ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿತ್ತು ಚಾನಲ್ ಸಬ್ಸ್ಕ್ರೈಬ್ ಪೂರ ಮಲ್ಪಲೇವೆ ಪ್ರತೀಕ್ಷೇಶ್ ಹಾಯ್ ಅಕ್ಕ ಕಾಫಿ ಅಂಡೆ ಇಜ್ಜೆ ನಾನು 5:30 ಗಂಟೆಗೆ ಅಂಕಲ್ನ ಕಾಫಿ ಇರತ್ ಮೂಜಿ ಜನ ಅಲ್ಲೇರು ಕಲ್ಲು ಬಾಯಿಗೆ ಪಾಡಚ್ಚಿ ఇంక లైవ్ మలుతుండల జియానంతూ ఉంది పొడాపు ఒరర జోర్ మల్ పొడాపు దేపని బన్నే చూర్ల ఒరర కేను చేతే అంచాది
ನೆಟ ಇತ್ತದ್ದು ಕಬಡದ ಪೂರ ಕುಂಟು ಹೋಯ್ತು ಪಾಡಿ ನಾನು ಒಂಜಿ ಕೆಲಸ ಉಂಡೆ ಇಂಕ್ ಪೊರ್ಲು ಸಿಂಗಾರ ಹಾಯ್ ಎಂಚೊಲ್ಲರು ಯಾನ್ ಸೌಖ್ಯ ಎಲ್ಲ ಈರ್ ಎಂಚೊಲ್ಲರು ಇತ್ತದೇ ಪೊನ್ ಬರ್ಚಿ ಬಾಬಾ ಪೂರ ತಿರ್ಪಾಡೊಚ್ಚು ಗೊಬ್ಬುನ ಪ್ರಜ್ವಲ್ ಹಾಯ್ ಆಂಟಿಗೆ ಅಕ್ಷತಾ ರವಿಪ್ರಕಾಶ್ ಹಾಯಿ ತುಳುನಾಡು ಹಾಯಿ ಎಂಚೊಲ್ಲರು ಚಾಪುರಾಂಡೆ ಜಯಲಕ್ಷ್ಮಿ ಹಿರೇನ ಮಿಗ್ದಿನ ಇಲ್ಲು ಓಲು ಕಾಶಿಪಟ್ನಲ್ಲ ಪ್ರಜ್ವಲ ಆಂಟಿ ಊಟ ಆಯಿತು ಹೆಚ್ಚಿನ ಜೋಕ್ಲ ಅಂದೆ ಅಕ್ಷತಾ ರವಿಪ್ರಕಾಶ್ ಬಾಯ್ಕೆ ಗಮ್ಮತ್ತೆ ಹಾ ಗಮ್ಮತ್ತಿಯೇ ಬಾಯ್ಕೆ ಅಂದೆ ಅಕ್ಬರ್ ಮುಂಬೈಡ್ ಬರ್ಸ ಉಂಡೆ ಬರ್ಸ ಇಜ್ಜಿಯೇ ಯಾನ್ ಊರುಡಿತ್ತೈತೆ 4 ದಿನ ಅಪ್ಪ ಬರ್ಸ ಬನ್ನೊಂದು ಇತ್ತೇರು ಜಿ ಅನ್ನ ಪೊಪ್ಪ ಇತ್ತೆ ಇಜ್ಜಿ ಕೋಳವಂತೆ ಬೈದಂಡು ಪಂಡ ಊರ್ದ ಲೆಕ್ಕ ಬರ್ಸ ಇಜ್ಜಿ ಮೂಳು ಜಯಲಕ್ಷ್ಮಿ ಇಂಕಲೆಗ್ ಕೈತಲ್ಲ ಅಂದೆ ಇರ್ಲ ಅಲ್ಪನೆ ಅಕ್ಷತಾ ಜಿಯಾನಲೆ ಅವಳ ಹಾಯಿ ಸಿಡಿ ಸೌಂಡ್ ಪೋಪನ್ ತಿರ್ತಿದಾಕ್ಲೆ ಬೊಕ್ಕ ಬುರ್ಚಿ ಬುರ್ಚಿ ಸುನೀತಾ ಡಿಸು ಹಾಯಿ ಹಾಯಿ ನಕ್ಲಿ ನಕ್ಲಿಯವು ಜಯಲಕ್ಷ್ಮಿ ಅಂದು ಪೆರಾಡಿ ಪೆರಾಡಿ ಓಕೆ ಬುರ್ಚಿ ಬಾಬಾ ಪೆರಾಡಿ ಅಂಕೆ ಎಂದೆ ಇರತ್ತೇಳು ಜನ ಅಲ್ಲೇ ಸಿಸ್ಟರ್ ಓಲುಲ್ಲೇರಿತ್ತೆ ಅಮ್ಮನಿಲ್ಲಡುಲ್ಲೋಲಿತ್ತೆ ಬಾಯಿ ಕಾಯ್ಬೇಕು ಅಮ್ಮನಿಲ್ಲಗತ್ತೆ ನಮ್ಮ ಬರ್ರ ಅಂಚ ಅಮ್ಮನಿಲ್ಲಡುಲ್ಲೋಲು ಲೀಲಾ ಶೆಟ್ಟಿ ಅಮ್ಮ ಹೇರ್ ಕಟ್ ಮಂತಿನಿಕ್ ನಿರಿಯೇರು ಒಂತೆನಿ ಮೀನಿರ್ತಿಜೇರಿ ಅಮ್ಮ ಮಸ್ತ್ ನೆರ್ತೀರು ಆತದಾಯ ಬಿಡ್ತಾನೆ ಪೂರಾ ಕಟ್ ಮಲ್ತದೋಡು ಕೂಚಲ್ ಅಮ್ಮ ಕೂಚಲ್ ಉದ್ದ ಬೋಡು ಕುದ್ದೆ ಮಲ್ತಂಡ ನೆರ್ಪೇರಮ್ಮ ಲಹೀರು ಮೋದಿ ಶಶಾಂಕ ಐ ಆಮ್ ಫ್ರಮ್ ಶ್ರೀಲಂಕಾ ಹೌ ಆರ್ ಯು ಫೈನ್ ಆಶಾ ಪೀರಾ ಹಸ್ಬೆಂಡ್ನ ಪೋಯರ್ ಇಜ್ಜ ಸಿಸ್ಟರ್ ಇಜ್ಜಿ ಸಿಸ್ ಇತ್ತೆ ಮರಿಯಾಲತೆ ಹೋಪುನ್ ಬರ್ಪುನ್ ಬಂಗಾಪುನತೆ ಬುಚ್ಚಿಂದೆ ಜಯಲಕ್ಷ್ಮಿ ಅಣ್ಣನ ಬಾಲೆ ಎಂಚ ಉಂಡಿಗೆ ಆ ಹುಷಾರುಂಡು ಅನ್ವಾರ್ ನೈಸ್ ಬ್ಯೂಟಿಫುಲ್ ಗರ್ಲ್ ಬೇಬ್ ರಂಜಿತ್ ಶೆಟ್ಟಿ ಹಾಯ್ ಬ್ರೋ ಎಂಚೊಲ್ಲರು ಇತ್ತೊಂದು ಜನ ಬರ್ತಂಡು ಈ ಜನ ಕೊಂತಾರ ಪನೋಡ ಹಾಕೊಂಡು ನಾನು ರೆಡ್ ಕಮೆಂಟ್ ಬರ್ತಂಡ ಇವ್ರು ಜಯಲಕ್ಷ್ಮಿ ಸಿಸ್ಟರ್ ಅಂದು ಇವ್ರು ಪಾಪಲ್ಲಾರ ಪಂಡರು ఎవరు ఇంక జోరు ఆవిడ అప్పుడు
ಬರೋದುಂಡು. ಏಲ ಮಂತು ಒಂದಿಜ್ಜರು ರಮ್ಯಾ ಪೂಜಾರಿ ಹಾಯ್. ಧನೀಶ್ TMT ಹಾಯ್ ಸಿಸ್ಟರ್. ಹಾಯ್ ಬ್ರೋ ಎಂಚೊಲ್ಲರು ಊರುಡುಲ್ಲಾರ ಇಜ್ಜಿ ಬ್ರೋ ಯಾನ್ ಬತ್ತದ ಆತಂಡು ಬೊಂಬೆ ಬತ್ತೆ ಮುರಳಿ ಶನಿವಾರ ಬೈದೆ. ರಂಜಿತ್ ಶೆಟ್ಟಿ ಹಾಯ್ ಬ್ರೋ ಅತ್ತು ಸಿಸ್ಟರ್ ಅಂದೆ. ಓಕೆ ಸಾರಿ ಗೊತ್ತಾಬ್ ಜತೆ ರಂಜಿತ್ ಆತೆ ಯಾನ್ ರಂಜಿತ್ ಒಂದು ಓದಿನಿ ಸಾರಿ ಅವೇ ಓದನ ಅರ್ಜೆಂಟೆಡ್ ಉಂಡತೆ ಇನ್ನೇನು ಓದೋದು ಬಿಟ್ಕೊಂಡು. ಧನೀಶ್ ಬ್ರೋ ಅತ್ತಿಯೇ ಓಕೆ ಗೊತ್ತಾಬ್ ಜತೆ ನಿಖಿಲ್ನ ಪುದಾರ ಡೈಲ್ಪ ಹೊರರ ಕನ್ಫ್ಯೂಷನ್ ಆಪುನ ಬ್ರೋ ಆ ಸಿಸ್ಟರ್ ಅನ್ನಂಚ. ಮುರುಗನ್ ನಿಶಾ ಹಾಯ್ ಅಕ್ಕ ಹಾಯ್. ಜಯಲಕ್ಷ್ಮಿ ಇರೇನ್ ಹಸ್ಬೆಂಡ್ ಇಲ್ಲಿ ಓಲು ಊರುಡ ಇಜ್ಜಿ ಬೊಂಬೆ ಇಡಕಲ್ ಪೂರ. ಮುರುಗನ್ ಹಾಯ್. ಧನೀಶ್ TMT ಎನ್ನ ಮಗನ ವ್ಲಾಗ್ ಅವೇನು ತೂಲೆ ಓಕೆ ಪ್ಲೀಸ್ ಎಂಕ್ ಎನ್ನ ಚಾನಲ್ಗೆ ಬರ್ತದೆ ನಿಂಕುಲೊಂದು ಕಮೆಂಟ್ ಮಲ್ಪಲೇವೆ ಅಪ್ಪ ಮಾತ್ರ ಹೆಂಗೆ ಗೊತ್ತಾಪುನ ತಿತ್ತೆ ನಾನೊಂದು ಲೈವ್ ಡೇನ ಗೊತ್ತುಂಡೆ ಬೊಕ್ಕ ತೂವರ ತಿಕ್ಕುಚ್ಚಿ ಕಮೆಂಟ್ ಪೂರ ಬೊಕ್ಕ ತೂವರ ತಿಕ್ಕುಚ್ಚಿ ಅಂಚದ ಹೆಂಕ ಪಂಡ ಗೊತ್ತಾವು ಜತೆ ಇರೇನು ಓಲ ವೀಡಿಯೋ ಬಂದು ಹೆಂಗೆ ಕಮೆಂಟ್ ಪಾಡ್ಬಿಡ್ಲಿ ಇನಿ ಮಲ್ಪುಜಾನು ಎಲ್ಲ ಸಬ್ಸ್ಕ್ರೈಬ್ ಮಲ್ಪೇವೆ ಒಂಜೇ ದಿನ ಮಲ್ಪರ ಬಲ್ಲಿ ಅದಕ್ಕೋಸ್ಕರ ಎನ್ನ ಚಾನಲ್ಗಳ ಸಪೋರ್ಟ್ ಮಲ್ಪಲೆ. ನಿಖಿತಾ ಆಚಾರ್ಯ ಹಾಯ್ ಸಿಸ್ಟರ್ ಹಾಯ್ ಎಂಚೊಲ್ಲರು ಸಾರಿ ದಾಯಗ್ ಒಂದು ನಿಮಿಷ. ಎನ್ನ ಮೊಬೈಲ್ದ ಚಾರ್ಜ್ ಇಲ್ಲ ಖಾಲಿ ಆಗ ಬತ್ತೇನೆ ಅಂಚದು ಚಾರ್ಜ್ ಆದಾಗೆ ನಾನು ಏನು ಲೈವ್ಲಿ ಹೆಣ್ಣು ಮಲ್ಪೆ ಪಟ್ಟ ಒಂಚೂರು ಕಮೆಂಟ್ ಓದೋದು ದಾಗೆ ಮಿಸ್ಟೇಕ್ ಆಗುನು. ಓಕೆ ಹಾಂ ಧನೀಶ್ ಓಕೆ ಥ್ಯಾಂಕ್ ಯು. ಇರಣ ಪುದಾರ್ ಇಜ್ಜಿ ಎನ್ನ ಪುದಾರ್ ಅಶ್ವಿನಿ ಇಂದಿಯೇ ಆಶಾ ಇರಣ ಸಿಸ್ಟರ್ನ ಬೈಕೆದ ಗೋಲ್ಡ್ ದಾದೆ ಇಲ್ಲದ ಗೋಲ್ಡ್ ದಾದ ಪಾಡ್ದನು ಅಲೆಗೆ ನೆಕ್ಲೇಸ್ ಬೊಕ್ಕ ಬ್ರಾಸ್ಲೆಟ್ ಪಾಡ್ದನು ಇಂಕಲು ಖುಷಿ ಆಪುಂಡು ಇರೇನ ವ್ಲಾಗ್ ತೂವೇರೆ ಥ್ಯಾಂಕ್ ಯು. ಅಲ್ಲ ಯಾರನ್ನೆಲ್ಲ ಚಾನಲ್ ಉಂಡಿಗೆ ಸಪೋರ್ಟ್ ಮಲ್ಪಲೆ. ಧನೀಶ್ ಯಾನು ತೂಪೆ ಇರೇನ ಥ್ಯಾಂಕ್ ಯು. ಜಯಲಕ್ಷ್ಮಿ ಬಾಯ್ ಸೀಸ್ ಎನ್ನ ಪುದಾರ ಆಶು ಓಕೆ ಆಶಾ ಓಕೆ ಯಾ ಲೈವ್ ಹೆಣ್ಣು ಮಲ್ಪೇವೆ ನೆಕ್ಸ್ಟ್ ಲೈವ್ ಬರ್ಪೆ ನಾನು ದಾದ ಪಂಡ ಚಾರ್ಜ್ ಇಲ್ಲ ಆಡತ್ತೆ ಅದಕ್ಕೋಸ್ಕರ ತಿರ್ತುಕುಲು ಒಂದು ಲೈವ್ ಕಮೆಂಟ್ ಓದೊಂದಿಲ್ಲ. ಅಕ್ಷತಾ ಪೂಜಾರಿ ಹಾಯಿ ಮೀಡಿಯಾ ಹಲೋ ಅಕ್ಬರ್ ಓಕೆ ಸಿಸ್ಟರ್ ಬಾಯ್ ಬಾಯ್ ನೆಕ್ಸ್ಟ್ ಲೈವ್ಗೆ ಬರ್ಪೆ ನಾನು ಅನ್ಕ್ಲೆ ತಿಕ್ವೆ ಬಾಯ್ ಬಾಯ್. ಬಶೀರ್ NK ಹಾಯ್ ಎಂಚೊಲ್ಲರು ಬ್ರೋ. ಲೀಲಾ ಶೆಟ್ಟಿ ಓಕೆ ಬಾಯ್ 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 ಮಲ್ಪ್ಲೆ ಮಾತೇರ್ಲ ಬಾಯ್ ಬಾಯ್ ಬಾಯ್. ಲೀಲಾ ಶೆಟ್ಟಿ ಓಕೆ ಬಂತು ನೋಡಿ ಅಮ್ಮೆ ಹೊಸೆ ಭೂತ ಹಾಯ್ ಇರು ಬತ್ತನ ಪೊಟ್ಟು ಲೇಟ್ ಆಂಡಂತೆ ಯಾನಿತ್ತೆ ಲೈವ್ ಹೆಣ್ಣು ಮಲ್ಪನೆ ಇಟ್ಟುಲ್ಲೆ ಅಂಚದು ಬಾಯ್ ಬಾಯ್. ಬಂತು ನೋಡಿ ಅಮಾವಾಸ್ಯೆ ಭೂತಾಗೆ ಹಾಯ್ ಪಂಡ್ರೆ ಹಾಯ್ ಬ್ಯಾಗ್ ಅವೇನ ಪತ್ತೊಂದನು
ನಾನು ಬಂದ ಮೇಲೆ ಬಾಯ್ ಅಂತ ಹೇಳುವುದು ನೀವು. ಅಯ್ಯೋ, ನಾನು ಲೈವ್ ಎಂಡ್ ಮಾಡಬೇಕಂತ ಬಾಯ್ ಆಗದಿಂದ ಹೇಳ್ತಿದ್ದೇನೆ. ಎಂತ ಗೊತ್ತುಂಟ, ಚಾರ್ಜ್ ಇಲ್ಲ ನನ್ನ ಮೊಬೈಲಲ್ಲಿ, ಹಾಗೆ. ಅಂಬಿಕಾ ಶೆಟ್ಟಿ ಹಾಯ್. ಯಾನ್ ಲೈವ್ ಎಂಡ್ ಮಲ್ತೊಂದುಲ್ಲೆ ರಿತ್ತೆ ಬತ್ತಾರು ಬತ್ತದ ಹಾಯ್ ಪಂಡೆ ಮನಸ್ಲಾಪುಜಿ ದಾಯ್ ಪಂಡ ಪಾಪ ಅಕ್ಕಲ್ ಎಂಕೋಸ್ಕರ ಟೈಮ್ ಕೊರ್ತು ಬರ್ಪೆರತೆ ಏನು ರಾಣಿ ಎಂಡೆಂಚ ಮಲ್ಪೊನೊಂದು. ಉಷಾ ಶೆಟ್ಟಿ ಹಾಯ್. ಯಾ ನಾನು ನೆಕ್ಸ್ಟ್ ಅದ ಲೈವ್ ಉಡ್ನಿಕ್ಲೆ ತಿಕ್ಕುವೆ. ಪ್ರೀತಿಯಲ್ಲಿ ಮೋಸ ಕೈಯಲ್ಲಿತ್ತು ಸಮೋಸ ಹಾಯಿ ಹೆಂಚಿನ ಬುರಪು ತರ್ತಿ. ಅಂಬಿಕಾ ಶೆಟ್ಟಿ ಓಕೆ ಓಕೆ ಎಂಡ್ ಮಲ್ಪ್ಲೆ ಜೋಕ್ಲೇನ ಓದಾರೆ ಪುಣತೆ ಜೋಕ್ಲೇನ ಓದಾರತ್ತಿ ಮೊಬೈಲ್ ಚಾರ್ಜ್ ಇಚ್ಚಿ ಎಕ್ಕಡೆ ಬೈದೆ ಲೈವ್ಗೂ 4 ಗಂಟೆ ಬೈದೆ ಅಂಚಾದ. ನೆಕ್ಸ್ಟ್ ಗುರುವಾರ ತಂಡ ಸಂಡೇ ನಿಮಿ ಬರ್ಪೆ. ಸಂಡೇ ಆಪುಜಿ ಟೈಮ್ ತಿಕ್ಕುಜಿ. ಜಗತ್ತಿನಲ್ಲಿ ಎಷ್ಟೇ ತಾಯಿ ಇದ್ದರೂ ಮನೆಯಲ್ಲಿರುವುದೊಂದೇ ತಾಯಿ ಹಾಯಿ. ನಿಮ್ಮ ಊರು ಯಾವುದು? ನಾನು ಮೂಡಬಿದ್ರಿ. ಎನ್ನ ಚಾನಲ್ಗೆ ಏರ್ಪುರ ನಾನೆಲ್ಲ ಸಬ್ಸ್ಕ್ರೈಬ್ ಹತ್ತಿಜಾರಿ ಸಬ್ಸ್ಕ್ರೈಬ್ ಮಲ್ಪ್ಲೆಪ್ಪನೊಂದು ಲೈವ್ ಎಂಡ್ ಮಲ್ತೊಂದುಲ್ಲೆ ಮಾತೆರೆಗ್ಲ ಬಾಯ್ ಬಾಯ್.